ಇನ್ನೊಂದು ಎರಡು ಸ್ವಿಚ್ ವರ್ಡ್ ಕೊಡ್ಪೇನು ಅಂತ ನಿಕ್ಲಿಗೆಲ್ಲ ಹೆಲ್ಪ್ ಔಟ್ ಮಾಡೋದು ಮೇನ್ ಉದ್ದೇಶ ಒಂದು ಫ್ಯಾಮಿಲಿದ ಫಂಕ್ಷನ್ಗೆ ಪೋನಾಗ ಎನ್ನ ಕರಿಮಣಿ ಕಿಕ್ಕಿಲ್ ಇತ್ತಿನಾಗ ಒಂಜು ಬಿರಾದ ಕೊಲ್ಕೆ ಬತ್ತು ತೂಪಿನ ಒಂದು ಬಂಗಾರದನ ಸಂತೆದನ ಪಂಡದು ಪಕ್ಕ ಒವೇ ಒಂಜಿ ಫಂಕ್ಷನ್ಗೆ ಎಂಕ್ಲೇನ್ ಎತ್ತೊಂದಿಜ್ಜಾನ ಬಂಗಾರ ಇಜ್ಜಿ ಪಂಡದು ಸೊ ಈ ಒಂಜಿ ಇನ್ಸಲ್ಟ್ ಅವು ಒಂದು ಪಂಡದು ಎಂಕ್ ಮೈಂಡ್ ಅಚ್ಚಾಕದು ಬೋದಿತ್ತು ಬಂಗಾರ ಇಜ್ಜಿ ಪಂಡದು ಐಡದ ಕೊಂಜೆ ಒಂದು ಮನೆ ತಿನ್ಪಂಡ. Guys, namaste. Maate inchullaru saukyatta. So welcome back to my YouTube channel Kudla familyvlogs. Ini Tuesday onji inni reddu switch word korpenu ante nikligla help out pannadu main uddesha enna ijinana niklu ಶುಕ್ರವಾರ ಮುಟ್ಟ ಕಾಪಡಕ ಐಕಿ inni onji reddu korpenu ancha bakka onji nammonji ennonji subscriber nonji baalada onji puttu barbandu onji reddu dina dumbu. So yanu video mukantarala a baaliಗೆ wish manpe muranila wish mandenu. ಸೊ ವಿಡಿಯೋ ಮುಖಾಂತರ ವಿಶ್ ಮಾಡ್ಪೇನು ದಯಪಂಡ ಒಂಜಿ ಬಾಲೆ ಎನ್ನ ಸಬ್ಸ್ಕ್ರೈಬರ್ನ ಒಂಜಿ ಬಾಲೆ ಸ್ಪೆಷಲ್ ಚೈಲ್ಡ್ ಅವು ಅಂಚ ಬಕ್ಕ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಅದು ಪನೊಂದುಲ್ಲೇನು ದಯಪಂಡ ಆರು ಸಿಂಗಲ್ ಪೇರೆಂಟ್ ಪಂಡ ಅವ್ರನ್ನ ಕೆಲವು ಪ್ರಾಬ್ಲಮ್ ಪಂಡಿರು ಪಾಪ ಪೂರ ಪನ್ನೀರ್ ಆಪುಜಿ ವಿಡಿಯೋಡು ಅಣ್ಣ ಯಾನೊಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ಪೇನು ದಯಪಂಡ ಒಂಜಿ ಸಿಂಗಲ್ ಪೇರೆಂಟ್ ಒಂಜಿ ಬಾಲೆಯನ್ನು ಸಾಂಕುನ ಆ ಬಾಲೆಗೆ ಎಜುಕೇಷನ್ ಕೊಪ್ಪಿನ ಆ ಬಾಲ್ಯದ ಜವಾಬ್ದಾರಿ ದಿಕ್ಕುನ ಒಂಜಿ ಮಲ್ಲ ಒಂಜಿ ಪಾತ್ರ ವಹಿಸು ಗೊತ್ತಾಂಡ ಒಂಜಿ ಕೆಲದಕ್ಕಲು ಒಂಜಿ ಮದ್ಮೆ ಪೇರು ಮದ್ಮೆ ಅದು ಒಂಜಿ ಬಾಲಿನ ಪುಟ್ಟವರು ಐಡ್ದ ಕಾಕನ ಜವಾಬ್ದಾರಿ ಮುಗಿನ ನಿನ್ವೇರು ಆಂಜೋಲು ಅಣ್ಣ ಯಾನು ಒಂಜಿ ಪನ್ಪಿನಿ ಏರಿಲ್ಲ ಪ್ರತಿವರಿಯಲ್ಲ ಒಂಜಿ ಮದ್ಮೆ ಅಣ್ಣ ಆ ಒಂಜಿ ಬೊಡೆದಿ ಜೋಕ್ಲಿನ ತೂಪುನ ಹತ್ತು ಕೆಪಾಸಿಟಿ ನಿಕುಲು ದೀವನೋಡು ಇಜ್ಜಿನ ಅಣ್ಣ ಮದ್ಮೆನೆ ಆಯರ ಬಲ್ಲಿ ಒಂಜಿ ಬಾಲೆ ಪುಟ್ಟದ ಪಾಡಿಬಕ ಆ ಬಾಲೆಗೆ ಒಂಜಿ ಎಜುಕೇಷನ್ ಗೌಡ ಆ ಬಾಲೆಗೆ ಫುಡ್ ಗೌಡ ಅವು ಪೂರ ಜವಾಬ್ದಾರಿ ಇದೆತಂಡ ಇಜ್ಜಿನ ಅಣ್ಣ ಅಂಚಿನಕ್ಲು ಭೂಮಿದ ಮಿತ್ತು ಇತ್ತದು ವ್ಯರ್ಥ ಅಂದೆ ಅನ್ ಪನ್ಪೇನು ಅಂಚ ಆ ಒಂಜಿ ಅರೆ ಆ ಬಾಲ್ಯದ ಜವಾಬ್ದಾರಿ ಇಲ್ಲದಿತ್ತೊಂದು ಇಜ್ಜಿರಿ ನನ್ನ ಹಸ್ಬೆಂಡ್ ಅಂಚನೆ ಒಂಜಿ ಕೇರ್ಲೆಸ್ಗೆ ಅಂಚ ಸೊ ಈ ಎನ್ನ ಸಬ್ಸ್ಕ್ರೈಬರ್ ಆ ಬಾಲ್ಯದ ಜವಾಬ್ದಾರಿ ಇದ್ದಿತ್ತೊಂದು ಒಂಜಿ ಎಜುಕೇಷನ್ ಕೊಟ್ಟು ಆ ಬಾಲಿಗೆ ಗುಲೆಪವನು ಮಲ್ಲ ಮನ್ಪುನ್ ಪಂಡ ಏತ್ ಕಷ್ಟ ಪಂಡದ ಎಂಕ್ ಎನ್ನ ಲೈಫ್ ಉಡ್ಲ ಯಾನ ಪಂಡ ಎಂಕ್ ಎನ್ನ ಕಂಡ ನಿತ್ತಿರು ಎನ್ನ ಒಟ್ಟಿಗೆ ಗೊತ್ತಾಂಡ ಆಂಡ ಎಂಕ್ ಎನ್ನ ಫ್ಯಾಮಿಲಿ ಇಜ್ಜಾಂಡ ಎಂಕ್ ಏರ್ಲ ಸಪೋರ್ಟು ಝೀರೋ ಹೊಡೆದು ಬೈದಿನಲ್ಲಿ ಅನ್ ಗೊತ್ತಾಂಡ ಸೊ ಎಂಕ್ ಗೊತ್ತುಂಡು ಆ ಜೋಕ್ಲೆಗೆ ಎಜುಕೇಷನ್ ಕೊಟ್ಟು ಆ ಜೋಕ್ಲೆನ್ ಮಲ್ಲ ಮನ್ ಕೊಡಾಂಡ ಏರ್ನಲ್ಲ ಬ್ಯಾಕ್ ಗ್ರೌಂಡ್ ಸಪೋರ್ಟ್ ಇಚ್ಚಿನಾಂಡ ನಮಕ್ ನಮ್ಮನೆ ಮಿಂಚಿ ಇವ್ ಮನ್ ಕೊಡಾಂಡ ಎಂಕ್ಲ ಯಾನು ಇನಿಕ್ಲ ಯಾನು ಪ್ರೌಡ್ ಫೀಲ್ ಮನ್ಪೆ ಆ ಜೋಕ್ಲಿಗೆ ಯಾನು ಎಂಚ ಎಜುಕೇಷನ್ ಕೊಡ್ದು ಮಲ್ಲ ಮಂತದೆ ಈತು ಮುಟ್ಟ ಮಲ್ಲ ಮಂದ ಬಣ್ಣದು ಪಂಡ ಎನ್ನೊಟ್ಟಿಗೆ ನನ್ನ ಹಸ್ಬೆಂಡ್ ಎಂಕ್ ಹಸ್ಬೆಂಡ್ ಆಂಡಲ್ಲಿ ಇರ್ತೀರಿ ಅನ್ನೋ ಈ ಸಪೋರ್ಟ್ಗೆ ಬೇತೆ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ಏರ್ಲಿ ಇಜ್ಜಿನ ಆಂಡ ಈ ಮೇರೆಗೆ ಎನ್ನ ಸಬ್ಸ್ಕ್ರೈಬರ್ಗೆ ಅರ್ನ ಹಸ್ಬೆಂಡ್ ಇಜ್ಜೇರಿ ಸಪೋರ್ಟ್ಗೆ ಸೊ ಅವನಿ ಗ್ರೇಟ್ ಯಾನು ಒಂಜಿ ಅವರಿಗೆ ಒಂಜಿ ಹ್ಯಾಟ್ಸಪ್ ಮನ್ಪೇನು ಪಾಪ. ಸೊ ಯಾನು ಅರ್ನ ಲಾಸ್ಟ್ ಟೈಮ್ ಎನ್ನೊಂಜಿ 319 ಟೆಕ್ನಿಕ್ ಒಂಜಿ ಸ್ವಿಚ್ ನಂಬರ್ ಕೊಡ್ತಿದ್ದೆ ಅನ್ನ ನೆಟ್ಟೆ ರಿಜಿಸ್ಟರ್ಡ್ ಬರಿಪುನಂಚಿನ ಅವು ಬಕ್ಕ 555 ಟೆಕ್ನಿಕ್ 369 ಟೆಕ್ನಿಕ್ ಪೂರ ಯೂಸ್ ಮಂತೊಂದುಲ್ಲೆರ್ಗೆ ಸೊ ಅರೆ ಮಸ್ತ್ ರಿಸಲ್ಟ್ ಬೈದಿಂಗೆ ಸೊ 80% ರಿಸಲ್ಟ್ ಬೈದಿನ ಅರ್ನ ಆ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ನಾನು ಮೂರನೇ ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ತಿದ್ದೇನು ಮಸ್ತ್ ಪ್ರೌಡ್ ಫೀಲ್ ಮಾಡ್ಪೇನು ದಯಪಂಡ ತೂಲಿ ಆರೊಂಜಿ ಏನೊಂಜಿ ಏತೋ ಒಂಜಿ ಎತ್ತರಗ ದೀತೀರಿ ಜಾಗ ದೀತೀರಿ ಅಕ್ಕ ಹಿರೇಡ್ದೆಂಕ್ ಮಸ್ತ್ ಹೆಲ್ಪ್ ಪಾಂಡು ಯಾನು ಎನ್ನ ಕೆಲವು ಪೂರ ವಿಶ್ ಇತ್ತು ನಾವೇನು ಪೂರ ಯಾನು ಫುಲ್ಫಿಲ್ ಮಂತೊಂದುಲ್ಲ ಎಂದು ಪಂಡೇರು ಸೊ ಎಂಕಲ ಒಂಜಿ ಮಸ್ತ್ ಖುಷಿ ಆಗ್ತದೆ ತುಲಿ ಯಾಂಕ್ ಕಲ್ಪನ ವಿದ್ಯೆಡು ನಿಕ್ಲೆಗ್ಲ ಹೆಲ್ಪ್ ಹಾಕೊಂಡು ಪಂಡ ಯಾನು ಏಪೋಗ್ಲ ನಿಕ್ಲೆಗ್ ಕುಡಲಾತ್ ಯಾನು ಸ್ವಿಚ್ ಕೋಡು ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಯಾನು ಪಂದ್ಕೊರೆ ಯಾನು ರೆಡಿ ಇಲ್ಲ ಅಂಚೆ ಯಾನು ಆ ಒಂಜಿ ಬಾಲೆಗೆ ಮುರಣಿಲ ವಿಶ್ ಮಂತುದು ಯಾನು ಅಂಚೆನೆ ಇನ್ನಿಲ್ಲ ಯಾನು ಆ ಬಾಲೆಗೆ ಒಂಜಿ ವಿಶ್ ಮಂಪೆ ಬಾಲ್ಯದ ಪುದರ್ ಕ್ರಿಯಾಂಶ ಬಂದದು. ಸೊ ಬಾಲೆಗೆ ಹುಟ್ಟು ಬರ್ಬದ ಎಡ್ಡೆಪ್ಪಲು ಎನ್ನಲ ಆ ಬಾಲೆಗೆ ಒಂಜಿ ಏರ್ಪಲ ಬ್ಲೆಸ್ಸಿಂಗ್ ಒಪ್ಕೊಂಡು ಸೊ ನಿಕುಲ ಆ ಬಾಲೆಗೊಂಜಿ ಈ ಒಂಜಿ ವಿಡಿಯೋದ ಮುಖಾಂತರ ಒಂಜಿ ಕಮೆಂಟ್ಸ್ದ ಮುಖಾಂತರ ಒಂಜಿ ಆ ಬಾಲೆಗೊಂಜಿ ವಿಶ್ ಮನ್ಪುಲೆ ಓಕೆ ಅಂಚ. ಸೊ ಎಂಕ್ ತೂಲೆ ಎಂಕೊಂಜಿ ದಾದನ ಒಂಜಿ ಕನೆಕ್ಷನ್ ಏರಾಣ ಒಂಜಿ ಸ್ಟ್ರಗಲ್ ಮನ್ಪೊಂದಿತ್ತು ನಾಡ ಅತ್ತ ಸಿಂಗಲ್ ಪೇರೆಂಟ್ ಇತ್ತು ನಾಡ ಒರ್ತಿಯೇ ಒಂಜಿ ಕಾನ್ಫಿಡೆಂಟ್ ಆದ ಒಂಜಿ ಲೈಫ್ ನಿಭಾಯಿಸೋದು ಹೋಗ್ಕೊಂಡ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಗ್ತದೆ ದಯಪಂಡ ಅಕ್ಲೇನ ಮುಖಾಂತರ ಏನನ್ನು ಯಾನು ತೂಪೆ ದಯಪಂಡ ಯಾನು ಅಂಚೆನೆ ಸ್ಟ್ರಗಲ್ ಮಂತದೆ ಯಾನು ಇನಿಕ್ ಈ ಸ್ಟೇಜ್ ಇಲ್ಲ ಗೊತ್ತಾಂಡ. ಸೊ ಎಂಕ್ ಏರ್ಲ ಒಂಜಿ ಅಕ್ಕನ ಕಷ್ಟದ ಬನ್ನಗೆ ಎಂಕ್ ಎನ್ನ ದುಂಬದ ಫ್ಲಾಶ್ ಬ್ಯಾಕ್ದ ಎಂಕ್ ನೆನಪಾಪುನು ಅಂಚ. ಸೊ ಆ ಬಾಲೆಗೊಂಜಿ ನಿಕುಲ ಪೂರೆಲ್ಲ ಒಂಜಿ ವಿಶ್ ಮನ್ಪುಲೆ ಕ್ರಿಯಾಂಶ ಪಂಡದ ಬಾಲ್ಯದ ಕುದಾರು ಅಂಚ ಬಕ್ಕ ಒಂಜಿ ಸ್ವಿಚ್ ವರ್ಡ್ಲೆ ಯಾನು ಇನಿ ಕೊರ್ಪೇನು ಆ ಒಂಜಿ ಸ್ವಿಚ್ ವರ್ಡ್ ದಾದನ್ಪನಗ ಕೆಲದಕ್ಲೆ ಒಂಜಿ ಪಾಪ ಬರಿದು ಬಚ್ಚದಿಪ್ಪುಡು ಕೆಲದಕ್ಲೆ ಬಾಯಿಡಿ ಚಾಂಟ್ ಮಂತದು ಬಚ್ಚದಿಪ್ಪುಡು. ಸೊ ಇನಿದ ಆಲೆಜಿ ಒಂಜಿ ಸಿಂಪಲ್ ವರ್ಡ್
ಡಿವೈನ್ ಯಾನು ಡಿಸ್ಪ್ಲೇ ಇಡ್ಲ ಐಟ್ ಒಂಜಿ ಒಂದು ಪಾಡುವೆನು ಸ್ಪೆಲ್ಲಿಂಗ್ ಪಾಡುವೆನು ಈ ಒಂದೇನು ಚಾಂಟ್ ಮಂತೋ ಒಂದು ಇತ್ತು ನಾನು ಡಿವೈನ್ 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 ಅಂದು ದಯಗೊಂದು ಪನ್ನಗ ಇತ್ತೆ ನಿಕ್ಲಿಗೆ ದಾದ ಗೊತ್ತಿಲ್ಲ ಇತ್ತೆ ನಿಕ್ಲು ಎಂಚಿನ ಎನ್ನೋದಿಲ್ಲ ಅದು ಫಾರ್ ಎಕ್ಸಾಂಪಲ್ ಇತ್ತೆ ಜಾಬಾ ಅತ್ತ ನನ್ನ ನಿಕ್ಲ ಹಸ್ಬೆಂಡ್ ವೈಫ್ ನಕ್ಲ ಕೋಪ ಆತನು ಲಡಾಯಿ ಆತನು ಆ ಹಸ್ಬೆಂಡ್ ರಾಜಿ ಅವಡ ನಿಕಡ ಪಾತಿರೋಡ ಅತ ನನ್ನ ಎಂಚಿನಲ್ಲ ಆ ಒಂದು ವಿಷಯವನ್ನು ಫಸ್ಟ್ ಅವು ಏನು ನೋಡು ನಿಕ್ಲ ಕಂಡ ನೀನು ನಿಕಡ ಪಾತೆಲ್ಲಕ ರಾಜಿ ಎಲ್ಲ ಎಂಟು ಒಂದು 2-3 ಕೇಸ್ ಹಂಚಿ ನಾನು ಬೈತೇನೆ ಇನ್ಸ್ಟಾಗ್ರಾಮಲ್ಲಿ ಸೊ ಅಕ್ಕಳು ಪಾತೆನ ಒಂದಿಟ್ಟೆ ಪಣ್ಣ ಪಾಪ ಬುಲ್ತದ ಪನ್ಪೇರು ಗೊತ್ತಾನೆ ಇಂಕ ಯಾರು ಅಕ್ಕಳ ಏರ್ನಲ್ಲ ಪುದರ್ ಮೆನ್ಷನ್ ಅನ್ಪುಜಾನು ಸೊ ಅಕ್ಲೆಗ್ಲಾನು ಈ ವಿಡಿಯೋ ಮುಖಾಂತರ ಪನ್ನೊಂದಲೆ ಡಿವೈನ್ ಪನ್ಪಿನ ಒಂಜಿ ವರ್ಡ್ನು ಚಾಂಟ್ ಮಂತೊಂದು ಪುಲೆ ಅವು ಡಿವೈನ್ ಪಂಡ ನಿಕ್ಲು ಆ ವಿಷಯ ಗುಮ್ಮಂತಂದುಲ್ಲಾರ ಅವು ಫಸ್ಟ್ ಸಬ್ ಕಾನ್ಷಿಯಸ್ ಮೈಂಡೆಡ್ ಅವೇನು ಫಸ್ಟ್ ಅಚ್ಚಾಕೊಡು ವಿಜುವಲೈಸ್ ಮಾಡ್ಕೊಡು ನಿಕ್ಲು ಎಂಚಿನ ಏನೊಂದುಲ್ಲಾರು ಆ ಒಂಜಿ ಎನ್ನ ಒಂಜಿ ಕಂಡನಿ ರಾಜ್ಯ ಇಲ್ಲಕ ಎನ್ನ ಕಂಡನಿ ಅಂತ ಪ್ರೀತಿ ಗೊತ್ತಿಲ್ಲಕ ಪಂಪಿನ ಒಂಜಿ ವಿಷಯನ ವಿಜುವಲೈಸ್ ಮಂತದ್ದು ಬಕ್ಕ ಒಂದು ಡಿವೈನ್ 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 ಏತು ಸಲ ಪನ್ನೋಡು ದಿನಟ್ಟು 21 ಟೈಮ್ಸ್ ಏತು ದಿನ ಪನ್ನೋಡು 21 ಡೇಸ್ ಓಕೆ ಸೊ ಈ ಒಂಜಿ 21 ಡೇಸ್ ಉಳ್ಳಾಡಿ ನಿಕ್ಲೆ ಒಂಥರ ಮಿರಾಕಲ್ ಟೈಪ್ ಒಂಜಿ ಚೇಂಜಸ್ ಬರ್ಕೊಂಡು ಚೇಂಜಸ್ ಹಾಕೊಂಡು ಇಲ್ಲಿ ಖಂಡಿತವಾಗ್ಲೂ ಚೇಂಜಸ್ ಹಾಕೊಂಡು ಏರಿಗೆ ಚೇಂಜಸ್ ಹಾಕೊಂಡು ಪಾಸಿಟಿವ್ ಥಿಂಕ್ ಮಂತದ್ದು ಮಂತಿನಕ್ಲೆ ಮಾತ್ರ ಚೇಂಜಸ್ ಹಾಕೊಂಡು ನೆಗೆಟಿವ್ ಥಾಟ್ ಕಂತನಲ್ಲ ಬಿಲ್ಕುಲ್ ಅದು ರಿಸಲ್ಟ್ ಬರ್ಪೂಜೆ ಫಸ್ಟೇ ಬಂದ್ಪ್ಯಾನು ನೆಗೆಟಿವ್ ಥಿಂಕ್ ಮತ್ತಿ ಬೆಟ್ಟಿಗೆ ನಿಕ್ಲು ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ದಯಪಂಡ ಈ ಒಂದು ನೆಗೆಟಿವ್ ಥಿಂಕ್ ಬತ್ತಿ ಬೆಟ್ಟಿಗೆ ನಿಕ್ಲ ಅವು ಆ ಒಂದು ಎಣ್ಣಿನ ಅಫರ್ಮೇಷನ್ ಆ ಒಂದು ಎಣ್ಣಿನ ಮ್ಯಾನಿಫೆಸ್ಟೇಷನ್ ಕಟ್ ಆಗು ಗೊತ್ತಾಡ ನಿಕ್ಲಿಗೆ ಆ ಪೂಜಿ ಸೊ ನಿಕುಲ್ ಮನ್ಪುನ ಅಂಚಿನ ಬೇರೆ ಪಡ್ನ ನಿಕುಲ್ ಪಾಸಿಟಿವ್ ಅದೇ ಥಿಂಕ್ ಮನ್ಕೊಡು ಎಸ್ ಈ ಒಂಜಿ ವರ್ಡ್ ಈ ಒಂಜಿ ಸ್ವಿಚ್ ವರ್ಡ್ ಎಂಕ ಹೆಲ್ಪ್ ಆಪುಡು ಎಂಕ ಈ ಒಂಜಿ ಇದಕ್ಕೆ ಯಾನೊಂಜಿ ಎನ್ನು ದಿನ ಕಾರ್ಯ ಎಂಕ ಮಂತು ಕೊರ್ಪುಣು ಡಿವೈನ್ ಮಂತು ಕೊರ್ಪುಣು ಯೂನಿವರ್ಸ್ ಎಂಕ ಹೆಲ್ಪ್ ಮನ್ಪುಣು ಪಂಡದು ಕಂಪ್ಲೀಟ್ ಅದ ಟ್ರಸ್ಟ್ ಮಾಡ್ಲಿ ಅಪ್ಪಾಗ ಮಾತ್ರ 100% ಅದು ರಿಸಲ್ಟ್ ಬರ್ತೀನಿ ಓಕೆ ಸೊ ನಿಕುಲು ಆ ಒಂದು ವಿಷ ಜಾಬು ತಿಕ್ಕಿಲಕ ಪ್ರಪೋಸಲ್ ಸೆಟ್ ಆಯ್ಲಕ ನಿಕ್ಲಿಗೆ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತು ನಡ ಅವು ಸಾಲ್ವ್ ಆಯ್ಲಕ ನಿಕ್ಲ ಅಕೌಂಟು ಕ್ರೆಡಿಟ್ ಆಯ್ಲಕ ಬೊಕ್ಕು ನೀರ ಪಾಪ ಕಾಡೆಲ್ಲ ಒಂಜಿ ಎಂಕು ಕಾಲ್ ಬರ್ತಿತ್ತು ಪಾಪ ಭಾತೇರ್ನಾಗ ನನಗೆ ಗದ್ಗದಿತ್ತ ಎನ್ನ ಒಂಜಿ ಕಸಿನ್ ಅಲ್ಲಿ ಪೊಣ್ಣು ಎನ್ನ ನಂಬರ್ಗೆ ಏನೊಂದು ಇತ್ತಲ್ಗೆ ఒక కజిన్ బండల్గా నీకు 25 కాల్ వరకు బిజీ వాళ్ళు ఒంజి ఎత్తు నా పుణ్యం వండదు అంచాలు పాప పుణ్యం ఈ కోడే కాల్ మంది ఇస్తారు పాతేనాగానే ఉంటారు బులిపున ముడుగులు పండే బుల్పెర ಬರ್ಪುಣ ಅಂದು ಜೋರು ಕುಲ್ತಾರೆ ಪಾಪ ಪುಣ್ಣು ಅಲ್ಲ ಒಂದು ಎಲ್ಲಿ ಏಜಿದ್ದು ಒಂದು 2 ಜೋಕುಲು ಉಂಡಿಗೆ ಅಲ್ಲ ನಾನು ಒಂದು ಕಷ್ಟಪಟ್ಟದು ಪಂಡದು ಸೊ ನಾನು ಪ್ರತಿ ವರಿಯಾಗ ಪನ್ಪಿನಿ ಅಲ್ಲಿ ಇಂಚಿನ ಲೋನ್ ಇಂಚಿನ ಟ್ರೈ ಮಂತೊಂದು ಇಲ್ಲರಿ ಆ ಒಂದು ಈಚಿಗೆ ಯಾನೊಂದು ಫಸ್ಟ್ ಒಂದು ಎಲ್ಲಿ ಒಂದು ಅಡ್ವೈಸ್ ಕೊಪ್ಪಾನು ಕಷ್ಟ ಹೊಡು ಸುಖ ಹೊಡು ಎತ್ತು ಬಂಗಾಣಲ್ಲಿ ಒಂಜಿ ಲೋನ್ ದೆಪ್ಪೆರೆ ಪೋಚಿ ದಯಪಂಡ ಯಾನು ಲೋನ್ ಯಾನು ಎತ್ತೋ ಸ್ಟ್ರಗಲ್ ಮಂತದೆ ಅನ್ನು ಇನಿಕ್ಕಲ ಯಾನು ಎಡ್ಡೆ ನಿಕ್ಲಿಗೆ ಅಡ್ವೈಸ್ ಮನ್ಪುನು ಎಂಕ ಆ ಅನಪತ್ಯಗೆ ಎಂಕ ಬೋಡಿತ್ತಿನ ಅಂದೇ ಇದೆ ಅನ್ ಗೊತ್ತಾಣ ಆಣ ದೆಪ್ಪುಚಿ ನಿಕ್ಲಿಗೆ ಅನ್ ಪನ್ಪುನು ಫೈನಾನ್ಸ್ ದಪ್ಪರ ದೆಪ್ಪೆರೆ ಪೋಚಿ ಏಡಾನಲ್ಲ ಕೈ ಸಾಲ ಅಂಚ ಮನ್ಪೆರೆ ಪೋಲಿ ಬಕ ಎಮರ್ಜೆನ್ಸಿಗೆ ದೆಪ್ಪುಡೆ ಹಾಕೊಂಡು ಆಣ ದಾದ ಗೊತ್ತಿನ ವಿಷಯ ಇತ್ತೆ ಆನ್ಲೈನ್ ಉಂಡತ ನಮ್ಮ ಇತ್ತೆ ಒಂಜಿ ಒಂದು ದೆಪ್ಪುವ ಆ್ಯಪ್ ದೆಪ್ಪುವ ಐಟ್ ಆ ಒಂದು ಆನ್ಲೈನ್ ಆ್ಯಪ್ ದಾದ ಗೊತ್ತಿನ ಎಲ್ಲ ಒಂದು ಉಪ್ಪುಂಡು ಸೊ ನಮ್ಮ ಕಾಂಟ್ಯಾಕ್ಟ್ದ ಲಿಸ್ಟ್ದ ಪೂರ ಹಾಕೊಂಡು ಹ್ಯಾಕ್ ಮಾಡ್ಬೇಕು ಗೊತ್ತಲ್ಲ ಸೊ ಐಟ್ ಇತ್ತಿನ ಪೂರ ಸಪೋಸ್ ನಮ್ಮ ಒಂದು 2-3 ಕಂತು ಬಾಕಿ ಅಂದ ನಮ್ಮ ಲಿಸ್ಟ್ ನಮ್ಮ ಕೊರ್ದಿಜಿನಾನಲ್ಲ ಅಕ್ಲಿಗೆ ನಂಬರ್ ಫೈನಾನ್ಸ್ ಅಕ್ಲಿಗೆ ಮುಖನ ಕಾಲು ಪೂರ ನಮ್ಮ ಲಿಸ್ಟ್ ಹಿಡಿತಿನ ಅಕ್ಲಿ ಪೂರ ಇಂಚಿನ ಅಲ್ಲಿ ಕಾಸು ಅವಡು ಅಲ್ಲಿ ಕಾಸು ಬರ್ತದಲ್ಲ ಅಂಚ ಇಂಚ ಮಾಡಿದ ಅಕ್ಲೆ ಕಾಲು ಹೋಗ್ಬಿಡು ಅಕ್ಕಲು ಬಕ ನಮ್ಮನ್ನು ಒಂದೇನು ಈರು ಕಾಸು ಅವಡ್ಗೆತ ಈರು ಕೊರ್ತು ಜರ್ಗೆತ ಎಂಕು ಕಾಲ್ ಬಾಯಿಗೆ ನೀರು ಕೊಡ್ತೀನಿ ಗೆತ ನಂಬರ್ ನಮ್ಮ ಕೊರ್ತಿಜಿನ ಅನ್ನಲ್ಲ ನಮ್ಮ ಕೊಡ್ತೀನಿ ಮಾಡಿದ ಏರು ಅಕಲ್ ಬಂದು ಗೊತ್ತಾನ ಸೊ ನಿಕುಲು ಆನ್ಲೈನ್ ಫೈನಾನ್ಸ್ ಇಡ್ದು ಲೋನ್ ದಿಕ್ಕು ನಾವು ಭಾರಿ ಒಂಜಿ ಜಾಗ್ರತೆ ಆದಪ್ಪು ದಯಪಣ್ಣ ಎಲ್ಲ ಒಂದು ಕೊರಿಪೇಟಿಗೆ ನಿಕ್ಲ ಪೂರ ಹ್ಯಾಕ್ ಹಾಕೊಂಡು ನಿಕ್ಲ ಪ್ರತಿ ಒಂದು ಆಕ್ಟಿವಿಟೀಸ್ ಹಾಕಲು ನಿಗಾ ವಹಿಸದ ಅಯ್ಯೋ ಒಂದು ಗೊತ್ತಾನ ಎಂಕ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಸೊ ಬೊಕ್ಕ ಒಬ್ಬೇ ಒಂದು ಫೈನಾನ್ಸ್ ಅದು ದೆಪ್ಪುಜಿ ದಯಪಟ್ಟ ಆಕಲ ರೇಟ್ ಆಫ್ ಇಂಟ್ರೆಸ್ಟ್ ಹೈ ಉಪ್ಪುಂಡು ನಮ್ಮ ಒಂಜಿ ವೇಳೆ ಆ ಒಂಜಿ ಡೇಟ್ ನಮ್ಮ ಕಟ್ಟೆರಾಯ್ತಿ ನನ್ನ 25 ಸಲ ಚೆಕ್ ಪಾಡಂದಿಪ್ಪರು ಬೌನ್ಸ್ ಆವಂದಿಪ್ಪು ಬೌನ್ಸ್ದ ಕಾಸೇ ಉಂಡಕ ಆ ಒಂಜಿ ನಮ್ಮ ಲಂಸಮ್ ಅಮೌಂಟ್ ಈತಂದು ದೆತ್ತದಪ್ಪ ಪ್ರಿನ್ಸಿಪಲ್ ಅಮೌಂಟ್ ಉಡ್ದು ಜಾಸ್ತಿ ಮಕ್ಕಳ ಬಡ್ಡಿ ಏರೊಂದು ಹೋಗ್ಕೊಂಡು ಸಪೋಸ್ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ 1 ಲ್ಯಾಕ್ದ ಅಮೌಂಟ್ ನಮ್ಮ ಲೋನ್ ಇತ್ತ ಮಕ್ಕಳು ಡಬಲ್ ಬಡ್ಡಿ ಏರ್ಪಾದು 3 ಲಕ್ಷ ಮಂತದ್ದು ದುಡ್ಡು ಗೊತ್ತಾಡ ಸೊ ಒಂದು ಎನ್ನ ಕುತ್ತ ಎಕ್ಸ್ಪೀರಿಯನ್ಸ್ ಸೊ ಎನ್ನ ಪೂರ ಎಲ್ಲ ಪನ್ಪಿನಿ ಎನ್ನೊಂಜಿ ಮೆಗ್ದಿ ಅದಪ್ಪರು ಎನ್ನೊಂಜಿ ಪಲಿ ಅದಪ್ಪರು ಎನ್ನೊಂಜಿ ಅಪ್ಪೆ ಅದಪ್ಪರು
ಸೊ ಏರೆಗ್ಲ ಏನು ಪನ್ಪುನು ಫೈನಾನ್ಸ್ ಒಂಜಿ ದೆಪ್ಪೆರ ಪೋಚಿ ಫೈನಾನ್ಸ್ ಎಲ್ಲ ದೆಪ್ಪೆರ ಪೋಚಿ ಆಂಡ ಕೈ ಸಾಲ ಮನ್ಪುಲೆ ಅತ್ತನ ಅನಪತ್ಯಗೆ ಆಂಡಲ ಆ ಡೇಟ್ಗೆ ಕರೆಕ್ಟ್ ಕಟ್ಟಲೆ ಬಕ ಆಯ್ನತ್ತು ಬೇಗ ಕ್ಲೋಸಿಂಗ್ ಮನ್ಪೆರ ತುಲೆ ಯಾನೈತೆ ಒಂಜಿ ರಡ್ಡು ಆಲ್ರೆಡಿ ಅನ್ನ ಕ್ಲೋಸಿಂಗ್ ಆಂಡು ಪುಡ ಒಂಜಿ ಅನ್ನ ಕ್ಲೋಸಿಂಗ್ ಮನ್ಪೆರ ಐತೆ ಮ್ಯಾನೇಜರ್ ಅನ್ ಪಾತ್ರೆ ಆ ಜನಪ ಸುದ್ದಿ ಇಜ್ಜಿ ಪಣ್ಣ ಅಕ್ಲೆಗ್ಲ ಪಣ್ಣ ದಾಲ ಸುಕ್ಕೇಜಿ ದೇ ಪಣ್ಣ ಅಕುಲ್ಲ ಅಕಲ್ನ ಡ್ಯೂಟಿ ಮನ್ಪೇರು ಬೊಕ್ಕ ಏನು ಕ್ಲೋಸಿಂಗ್ ಮನ್ಪೇರು ಒನ್ ಟೈಮ್ ಅಕ್ಲೊಂಜಿ ಒಂದು ಬರ್ಪುನು ಒಂಜಿ ಮೆಸೇಜ್ ಬರ್ಪುನು ಒನ್ ಟೈಮ್ ಅಪ್ಪಕ್ಕ ಟಪ್ಪ ಅದು ಕ್ಲೋಸ್ ಮನ್ಪುನು ಮಿಡ್ಲ್ ಕಂತದಲ್ಲ ಕತ್ತು ಇತ್ತೆ ಸಪೋಸ್ ಕ್ಲೋಸ್ ಮನ್ಪುನಂಡ ಸೊ ಯಾನು ಐತೆ ಕ್ಲೋಸ್ ಮನ್ತೊಂದುಲ್ಲೆ ಕುಡೊಂಜಿ ದೇಪಣ್ಣೆ ನಮಗೂ ದಾದ ಗೊತ್ತಿಲ್ಲ ನಮ್ಮ ಬೆನ್ನಿನೆಗೆ ತಕ್ಕ ನಮ್ಮ ಕಟೋಂದು ಇತ್ತುಂಡ ನಮ್ಮ ಅಲ್ಪ ಸೇವಿಂಗ್ಸ್ ತೋಜಿಜ್ಜಿ ಗೊತ್ತಾನ ಸೊ ನಮ್ಮ ಒಂಜಿ ದೆಪ್ತಿನ ಒಂದು ನಮಕೊಂಜಿ ಬೆನ್ನಿನ ಕೊಂಜಿ ನಮಕ್ ತೋಜಿನ ಒಂಜಿ ಎಡ್ಡೆ ಆಪುಂಡು ಸೊ ಎನ್ನ ಪ್ರತಿ ಒಂಜಿ ಎನ್ನ ಡೀಲ್ ಆನಗ ಒಂಜಿ ಕ್ಲೋಸಿಂಗ್ ಮಂತೊಂದುಲ್ಲೆ ಅಂಚೆ ನಾನು ಗೋಲ್ಡ್ ಪೂರ ಪರ್ಚೇಸ್ ಮಂತೊಂದುಲ್ಲೆ ಗೋಲ್ಡ್ ಅಂದ ಪರ್ಚೇಸ್ ಮಂತುಂಡು ನಾನು ಆಲ್ರೆಡಿ ಪಂತೇನು ಹೇಗೋಸ್ಕರ ಮನ್ಪುಂಡು ಒಂದು ನಿಕ್ಲಿಗೆ ಸ್ವಿಚ್ ವರ್ಡ್ ಒಂಜಿ ಕೊರಿಯೆ ನಾನೊಂಜಿ ನಂಬರ್ ಕೊರ್ಪೇನು ಐತ ಮೆಟ್ಲುಡು ಒಂಜಿ ಪನ್ಪೇನು ಐತೆ ಹೆಚ್ಚಿನಕ್ಲು ಎನ್ನೊಂದು ಪೇರು ಮೇರು ಭಯಂಕರ ಗೋಲ್ಡ್ ದೆತ್ತೊಂದುಲ್ಲೆ ಮೇರು ಅಂಚಾನು ದೇಪಣ್ಣ ಎನ್ನ ಒಂಜಿ ಲೈಫ್ ಹಾಕಿದೆ ನಾನು ಸ್ಟೋರಿ ಪನ್ಪೇನು ಎನ್ನ ದುಂಬು ಎಂಕುಲು ಪಣ್ಣ ಬೈದಿನೇ ಇಲ್ಲಾಡ್ದು ಪಿದೆ ಬೈದಿನೇ ಎಂಕುಲ ಅರೇಂಜ್ ಮ್ಯಾರೇಜ್ ಆಂಡಲ್ಲ ಎಂಕುಲು ಬೈದಿನೇ ಇಲ್ಲಾಡ್ದು ಪಿದೆ ಒಂಜರ ತಿಂಗಳು ಹೊಡೆದೆ ಇಲ್ಲಾಡ್ದು ಪಿದೆ ಬೈದೆ ಪೂರ ಪಂದ್ರಾತ್ಲಿ ದೇಪಣ್ಣ ಇಡೀ ಎನ್ನ ಫ್ಯಾಮಿಲಿದ ಮೆಂಬರ್ ನೆಟ್ಟುಳ್ಳಿರ ಅಕ್ಲೆ ಮೂರು ಲಕಲಜ್ಜಿ ಉಗ್ಗಿ ಲಕಲಜ್ಜಿ ನಿಂಗು ಲಕಲಜ್ಜಿ ಆ ಸಂದಿಗ್ಧ ಪರಿಸ್ಥಿತಿ ಇರುಲ್ಲ ಆಣ ನಿಕುಲ ಅರ್ಥ ಮನ್ಪುಲೆ ಸಮಜ್ನೆ ವಾಲೆ ಕೋಯಿ ಕಿಶರ ಕಾಫಿ ಬಂದಿರೋದು ಅಂಚ ಸೊ ಒಂಜರ ತಿಂಗೊಳ್ಳೆ ಅರೇಂಜ್ ಮ್ಯಾರೇಜ್ ಆಂಡಲ್ಲ ನಾನು ಪಿದೆ ಬೈದೆ ಎಂಕುಲು ಝೀರೋ ಬೈದಿನಕುಲು ಸೊ ಎಂಡ ಖಾಲಿ ಇತ್ತಿನ ಕರಿಮಣಿ ಅವನ ಒಂಜಿ ಎನ್ನ ಇಲ್ಲಿಯ ಬಾಲ್ಯದ ಒಂದೇ ತಪ್ಪದ ಪೂರ ಕೆಕ್ಕಿಲ್ಕೆಲ್ಲಿ ಖಾಲಿ ಅದು ಯಾರು ನಟ್ಟುನಂಗ ಇದು ಕಡೆ ಇತ್ತೇನು ಕಪ್ಪ ಅದು ಆ ಒಂಜಿ ಬೈಕಂಬಡಿದ ಊರು ಎತ್ತೆಂಕುಲು ರೆಂಟಿಗೆ ಇತ್ತ ಎಂಕುಲು ಅಪಗಲ ರೆಂಟ್ಗಳ ಎರ್ನ ಬೇಲೆಲ್ಲ ಪೋತಿನ ಆ ಬಾಲ್ಯದಿಟ್ಟು ಮಿಡ್ಲಿಡು ಮಲ್ಲ ನೆಟ್ಟು ಎಟ್ಟೆ ಅನುಕೂಲ ಇತ್ತೆಂಕುಲು ಪಣ್ಣ ಆರು ಒಂಜಿ ಕಂಪೆನಿಡ್ ಒಂಜಿ ಸೇಲ್ಸ್ ಎಕ್ಸಿಕ್ಯೂಟಿವ್ ಅದು ಜಾಬ್ ಮಂತದ್ದು ಇತ್ತೀರು ಅರ್ನಲ್ಲ ಮಸ್ತ್ ಕಂಪೆನಿ ಯಾರು ಚೇಂಜ್ ಮಂತೀರು ಸೊ ಎನ್ನನ್ನು ಒಂಜಿ ಮಸ್ತ್ ಕಂಪೆನಿಯನ್ನು ಚೇಂಜ್ ಮಂತದು ಪಕ್ಕ ಲಾಸ್ಟ್ LIC ದೆಟ್ಟು ಒಂಜಿ ಪರ್ಮನೆಂಟ್ ಅದು ಇತ್ತು LIC ಏಜೆಂಟ್ ಪಣ್ಣ ಎಂಕುಲು IID ಎಕ್ಸಾಮ್ ಪೂರ ಪಾಸ್ ಆದು ಬರ್ತದೆ ಕುಲ್ಲುನಕ ಸೊ ಎಂಕು ಪರಬು ಮುಟ್ಟ ನೆಟ್ಟು ಬೇನೊಲಿ ಗೊತ್ತಾಣ ಸೊ ನಮ್ಮ ಬೆಂತಿನ ಕಮಿಷನ್ ರಿನಿವಲ್ ಕಮಿಷನ್ ಬರೋ ಒಂದಿತ್ತು ನಮ್ಮ ಪ್ರತಿ ತಿಂಗಳು ಅವು ಒಂಜಿ ಎನ್ನ ಪರ್ಮನೆಂಟ್ ಅವು ಒಂಜಿ ಗೌರ್ಮೆಂಟ್ ಗೊತ್ತಾಣ ಸೊ ಐತ ಮಿಡ್ಲುಡು ಎನ್ನ ಕಮಿಷನ್ ಬೇಸ್ಡ್ ಪಂಡದು ಯಾನ ಐತ ಮಿಡ್ಲುಡು ಬೇತೆ ಒಂದಕ್ಕೆ ಸ್ಯಾಲ್ರಿ ಉಂಡೆಕ್ಲ ಪೋತೆ ಅವು ಕುಡಾರೆ ಅನ್ ಪನ್ಪೇನ್ ಐತ ಮಿಡ್ಲುಡು ಪನ್ಪುಜಾನು ಏನು ಪಾತೆನು ಮಸ್ತ್ ಉದ್ದೋಗಿ ಪಾತೆದು ಗೊಪ್ಪುಡು ಅಂಚ ಮಸ್ತ್ ಕಂಪೆನಿಗೆ ಅನ್ನು ಒಂದು ಇನ್ಶೂರೆನ್ಸ್ ಕಂಪೆನಿದು ಏಜೆನ್ಸಿ ಪಾರ್ಟ್ನರ್ ಅದು ಇತ್ತೇನು ಬೊಕ್ಕ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಾಡ್ದೇನು ಇನ್ಶೂರೆನ್ಸ್ ಕಂಪೆನಿಡು ಸೊ ಯಾನ್ ಮುರಣಿ ಓಷನ್ ಪರ್ಲೆ ಪೋನಗಳ ಪಂಡತ ಒಂಜಿ ಕೋಟಕ್ ಮೈಂದದ ಒಂದೇ ಟೆಂಕ್ಲಿಗೆ ಅಲ್ಪ ಇತ್ತುಂಡು ಮೀಟಿಂಗ್ ಏಜೆನ್ಸಿ ಮೀಟಿಂಗ್ ಪೂರ ಇತ್ತುಂಡು ಸೊ ಅಂಚ ಮಸ್ತ್ ಕಂಪೆನಿ ಅನ್ನು ವರ್ಕ್ ಮಾಡ್ತಿದ್ದೆ ಇತ್ತೆ ಯಾನು ಎನ್ನ ಇಂಜಿ ಸ್ವಂತ ಮಂತದೆ ಅನ್ನ ಆರಾಮಡುಲ್ಲೇನು ಅಂಚೇನು ದುಮ್ಮದೆ ಅನ್ನು ಫ್ಲಾಶ್ ಬ್ಯಾಕ್ ಪನ್ಪೇನು ಸೊ ಎನ್ನ ಮೀಟ್ ಕೈಟ್ ಅಪಗ ದಾಲ ಹೆಚ್ಚು ಅನ್ಕೋತಾಣ ಅಪಗ ಎಂಕ್ಲೇನು ಒಂಜಿ ನರಮನಿ ಲೆಪ್ಪು ನಾವು ಕುಳಿಚೇರು ನಮ್ಮ ಫ್ಯಾಮಿಲಿ ಬಿಟ್ಲೆ ಎನ್ನ ಕುದ್ದು ಎನ್ನ ಪಲ್ಯವಡು ಏರ್ಲೆ ಇಚ್ಚೇರು ಆ ಟೈಮ್ ಗೊತ್ತಾನ ಲೆತ್ತಿಗೆ ನಾವು ಕುಳಿಚೇರು ಯಾರು ಫುಲ್ಲು ಕೆಕ್ಕಿಲ್ಗೆ ಬಿಕಾಲಿ ಒಂಜಿ ಫಂಕ್ಷನ್ ಲೆತ್ತೊಂದಿಜ್ಜ ಎಂಕಲ ಕಾಸಿಜ್ಜಿ ಎಂಕುಲು ಒಂಥರ ತೂಯರ ಅವು ಪನ್ಪಿರತ್ತ ಒಂಜಿ ಝೀರೋ ಇತ್ತು ನನ್ನ ಅಕ್ಲೆಗ್ ಎಂಕಲನ ಮೈಂಡ್ ಫುಲ್ ಬ್ಲ್ಯಾಂಕ್ ಆದಪ್ಪು ಎಂಕ್ಲಿಗೆ ಏರಡ ಕೇನೋಡು ಪತ್ತೋಡು ದಾಲು ಗೊತ್ತಿದ್ದೆ ಯಾನ ಸ್ವಾಭಿಮಾನಿ ಅನ್ನ ಕಣ್ಣನ ಸ್ವಾಭಿಮಾನಿ ಎಂಕ್ಲೆ ಏಡಲ ಕೇನೋಡು ಪತ್ತೋಡು ಪಂಡದ ದಾಲ ಒಂದು ಪಂಡ ಎಂಕ್ಲೆ ಬಾಯ ಮಗುರಿಜಿ ಪಂಡ ಎನ್ನ ಲಂಚನೆ ಪಂಡ ಎನ್ನ ಕಣ್ಣಲ್ಲ ಒಂಜಿ ಸ್ವಂತ ಮಿಲ್ಲದ ದನಿ ಇತ್ತಿನಾರು ಅರೆಗ್ಲ ಒಂಥರ ಸ್ವಾಭಿಮಾನ ಉಂಡು ಬಾಯ್ ಬಿಡ್ತು ಕೇಂದ್ರಲ್ಲ ಅರೆಗ್ ಮನಸ್ಸು ಬರ್ತಿದ್ದೆ ಆ ಟೈಪ್ ಕುಡಿತ ಅಪಗ ಎಂಕ್ಲ ಮೀಟಿಗೆ ಬಂಗಾರ ಇಜ್ಜಂಜಿ ಅಪಗ ಪೂರ ಪನ್ಪುಲು ಎಂಕ್ಲ ಫ್ಯಾಮಿಲಿ ತಗೊಳ್ಳಿ ಅಕ್ಕಳ ದಾಲ ಇಜ್ಜದ ಅಕ್ಲೇನ್ ದಯಾಲೆ ಪೊಡುದು ಎತ್ತೋ ಫಂಕ್ಷನ್ಗೆ ಎತ್ತೋ ಒಂದಕ್ಕೆ ಎಂಕ್ಲೇನ್ ಲೇದಿನೇ ಇಜ್ಜಿ ಮೇಟ್ ಕೈಟ್ ಬಂಗಾರ ಇಜ್ಜಿ ಪಂಡದು ಬಕ್ಕೊಂಜಿ ಇನ್ಸಿಡೆಂಟ್ ಆತಲು ಎನ್ನ ಐದಕ LICದ ಕಮಿಷನ್ ಪೂರ ಬತ್ತಿ ಬಕ್ಕ LICದ ಒಂದಕ್ಕೆ ಸೇರಿ ಅದು ಅವಲ ಎನ್ನ ಮಲ್ಲಮಗೆ UKG ಡುಪ್ಪುನಾಗ LICದ ಒಂಜಿ ಒಂದಕ್ಕೆ ಏಜೆನ್ಸಿಗೆ IID ಎಕ್ಸಾಮ್ ಪೂರ ಪಾಸ್ ಆದ LICದ ಏಜೆನ್ಸಿಗೆ ಬರ್ತೇನೆ ಗೌರ್ಮೆಂಟ್ದ ಸೊ ಐಟ್ ಕಮಿಷನ್ ಬರ್ತೀನಿ ಟ್ಯಾನ್ ಕೂಡ ಎನ್ನ ಕರಿಮಣಿ ಅಡವು ದೀತಿನೇನು ಕೂಡ ಇದಕ್ಕೆ ಕುಡೊಂಜಿ ಅನ್ನ ಎಲ್ಲಿ ಕರಿಮಣಿ ಮಲ್ಲ ಕರಿಮಣಿ ಅಪ್ಪಗನೆ ಒಂಜಿ ಬಂಗೋಗಿ ಮಾರ್ದುಪ್ಪ ಬಕ್ಕೊಂಜಿ ಎಲ್ಲಿ ಕರಿಮಣಿ ಮುರಣಿ ಕೊರ್ದು ಉಮ್ಮಂತೈತೆ ಅನ್ನ ಐದಕ್ಕ ತುಲಿ ಮುಲ್ಲ ಲಲಿತ ಜ್ಯುವೆಲ್ಲರಿ ಬೇತೇನೆ ಎಕ್ಸ್ಚೇಂಜ್ ಮಂತೆ ಸೊ ಆ ಒಂಜಿ ಎಲ್ಲಿ ಒಂಜಿ ಕರಿಮಣಿ ಅಂದಿಪ್ಪೇನು ಅಪ್ಪಗ ಒಂಜಿ ಎಂಕುಲೊಂಜಿ ಒಂದು ಫ್ಯಾಮಿಲಿದ ಫಂಕ್ಷನ್ಗೆ ಪೋನಾಗ ಎನ್ನ ಕರಿಮಣಿ ಕಿಟ್ಟಿಲ್ ಇತ್ತಿನಾಗ ಒಂಜು ಪಿರಾದ ಕೊಲ್ಕೆ ಬತ್ತು ತೂಪಿನ ಒಂದು ಬಂಗಾರದನ ಸಂತೆದನ ಪಂಡದು ಅಪ್ಪಗ ಎನ್ನ ಕಂಡನೆ ಒಬ್ಸರ್ವ್ ಮಾಡ್ದಿರ ಏನು ಗೊತ್ತಾಂಡ ಆರು ಪಂಡೇರು ತುಲದೀಪ ನಿನ್ನ ಬಂಗಾರದ ಪಾಡ್ನಲ್ಲ ನಮ್ಮ ಪಂಡ ಮೀಡಿಯಮ್ ಲೋ ಒಂದೇ ಟುಪ್ಪತ
ಅಪ್ಪಣ ನಮ್ಮ ಬಂಗಾರದ ಪಾಡ್ನಲ್ಲ ಆರ್ಟಿಫಿಷಿಯಲ್ ಆಕ ಪಣ್ಣದು ಕೊಲ್ಕೆ ಮತ್ತು ತೂಪಿನ ಬಂಗಾರದನ್ನ ಸಂತೆದನ್ನ ಪಣ್ಣದು ಅಂಚಿನ ಸಿಚುವೇಶನ್ ಉಂಡು ಬೊಕ ಒವೇ ಒಂಜಿ ಫಂಕ್ಷನ್ಗೆ ಎಂಕ್ಲೇನ್ ಲೆತ್ತೊಂದು ಜನ ಬಂಗಾರ ಇಜ್ಜಿ ಪಣ್ಣದು ಸೊ ಈ ಒಂಜಿ ಇನ್ಸಲ್ಟ್ ಅವು ಉಂದು ಪಣ್ಣದು ಎಂಕ್ ಮೈಂಡ್ ಅಚ್ಚಾಕದು ಬೋದಿತ್ತು ಬಂಗಾರ ಇಜ್ಜಿ ಪಣ್ಣದು ಐಡದ ಕೊಂಜೆ ಒಂದು ಮಂತ್ ತಿನ್ಪಂಡ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ 2020 ಸ್ಟಾರ್ಟ್ ಮಾಡಿದೆ ಬಕ್ಕ ಯಾನು ಎಂಚಿನ ಆ ವಿಷಯಕ್ಕೆ ಎಂಕ್ ನಾನು ದೂರ ಮಂತದಿರು ಆ ವಿಷಯಕ್ಕೆ ಒಂಜಿ ಯಾನು ಒಂಜಿ ಯೂಟ್ಯೂಬ್ ತುಯ್ಯ ಅನುಷ್ಯನ್ ಒಂಜಿ ಪವರ್ ಹೌಸ್ದ ಒಂಜಿ ಯೂಟ್ಯೂಬ್ ಚಾನಲ್ ತುಯ್ಯ ಒಂದು ಇಂಟರ್ವ್ಯೂ ಅಪ್ಪ ಅಲ್ಲಿಗೆಲ್ಲ ಪಂಡದು ಪ್ರಿಪೇರ್ ಆಗ್ತನ ಅಲ್ಲ ಅಮ್ಮಗ ಇಂಚಿನ ಮಸ್ತ್ ಬಂಗಾದ ಉಪ್ಪುನಾಗ ಪಾಪ ಒಂಜಿ ಫೀಸ್ ಕಟ್ಟೆಲ್ಲ ಒಂದು ಉಪ್ಪುನಾಗ ಒಂಜಿ ರೂಪಾಯಿಗೆ ಅದನ್ನು ಒಂದು ಉಪ್ಪುನಾಗ ಕರಿಮಣಿ ಇಂಪುದು ಅಡ ಉದಿತಿಂಗೆ ಐಡ್ಲಕ್ಕೆ ಆರ್ಟಿಫಿಷಿಯಲ್ ಪಾಡ್ನಾಗ ಅವು ಒಂದು ಪಚ್ಚೆ ಪಚ್ಚೆ ಕಿಕ್ಕಿಲು ಪೂರ ಪತ್ತನಕ ಅಂಚೆನೆ ಎನ್ನೆಲ್ಲ ಆದಿತ್ತು ಆ ಒಂಜಿ ಅನುಶ್ರೀ ಬಣ್ಣಗೆ ಎಂಕಿ ಆನೆ ಇಮಿಟ್ ಬರ್ತದೆ ಸೇಮ್ ಎನ್ನೆಲ್ಲ ಪರಿಸ್ಥಿತಿ ಅಂಚೆನೆ ಇತ್ತು ಅಂಚ ಅಪ್ಪಗ ಆ ಟೈಮ್ ಏರ್ಲ ಪೂಜೆರು ಫ್ಯಾಮಿಲಿ ಒಂದು ನಮ್ಮ ಮಕ್ಕಳು ಪೂಜೆರು ಪಲ್ಯ ಏರ್ಲ ಪೂಜೆರು ಸೊ ಇಂಕ ಎನ್ನ ಮಂಡ್ಯಡ ಹಚ್ಚಾಗದುಕೊಂಡು ಎಂಕ ಹೆಂಚಿನಲ್ಲ ಅವಡು ಎಂಕ ಕಾಸು ಮನ್ಕೊಡ ಅವ್ಳು ಶಾರ್ಟ್ ಕಟ್ ಆಗ್ತದೆ ಯಾರು ಬೆಂದದ ಎಂಕ ದಾದನ ಮನ್ಕೊಡುದು ಸೊ ಯಾರು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಜರ್ನಿಗೆ ಹೋಗಿ ಜತ್ತೆ 2020 ಸೊ 2020 ಜತ್ತಿ ಬಕ್ಕ ಯಾನು ಎಂಚಿನ ಪುರ ಪಡೆಯರೆತ್ತನು ಅವೇ ನಾನು ಪಡೆಯಂದೇ ಬತ್ತೆ ಅಂತ ಗೊತ್ತಾಂಡ ಸೊ ಎನ್ನ ಮೈಂಡ್ ಬೇತದಾಲ ಇಜ್ಜಿ ಇಂಕ ಆಪ್ಷನ್ ಇಜ್ಜಿ ಅಪ್ಪಗ ಆ ಟೈಮ್ ಯಾನು ಈ ಒಂಜಿ ಜರ್ನಿಗೆ ಜೈದೀನಿ ಸೊ ಈ ಒಂಜಿ ಜರ್ನಿಗೆ ಜತ್ತಿ ಬಕ್ಕ ಎಂಕ್ ಪಂಡ ಇಂಕುಲೊಂಜಿ ಬಾಡಿಗೆದೆಲ್ಲ ಅಡಿತಿನದ ಬಾಡಿಗೆದೆಲ್ಲ ಉಪ್ಪುನಾಗ ಇಂಕುಲೊಂಜಿ ಒಂದೊಂಜಿ ಸೇರ್ದು ಈಗ ಫಸ್ಟ್ದ ರೆಂಟ್ದು ಇರ್ತದ ಅವು ಒಂಜಿ ಪತ್ರಾಡನೆ ಇಲ್ಲ ಇಂಕು ಶಿಫ್ಟ್ ಹಾಕಿ ಇತ್ತ ರೆಂಟ್ದೆಲ್ಲ ಇಲ್ಲದಕ್ಲಿ ಗೊತ್ತುಪ್ಪು ಒಂಜಿ ರೆಂಟ್ದ ಉಪ್ಪುನಾಗ ಅಕ್ಕನ ಅವಸ್ಥೆ ಇಂಚಿನ ಬಣ್ಣದು ಒಂಜಿ ಶಿಫ್ಟ್ ಅನ್ನಗ ಕೂಡ ಫುಲ್ ಸೆಟ್ಟಿಂಗ್ ಮನ್ಪುಡು ಪತ್ತೋಡು ಉಣ್ ಮನ್ಪುಡು ಪೂರ ಒಂಜೊಂಜಿ ಕಡೆ ನೀರ್ದ ವ್ಯವಸ್ಥೆ ಪೂಜೆ ಒಂಜೊಂಜಿ ಕಡೆ ಅಂಚ ಪೂರ ಮಸ್ತ್ ಒಂದು ಕಡೆ ಎಂಕು ಪತ್ರಾಡನೆ ಇಲ್ಲ ಎಂಕು ಅದು ಉಮ್ಮದೆಲ್ಲ ಅಪ್ಪಗೆ ನನ್ನ ಆಸ್ಟ್ರೇಲಿಯನ್ ಹಸ್ಬೆಂಡ್ ಪಂಡ ಇಂಕು ಪದ್ರಾಡ್ನ ಇಲ್ಲಡೆ ಎಂಡ್ ಮನ್ಪು ನಮ್ಮ ಶಿಫ್ಟ್ ಆಪಿನ ರೆಂಟ್ದ ಇಲ್ಲದಕ್ಲೆ ಏತು ಪಂಡಲ್ಲ ಆತೆ ಸಸಾರನೆ ಫ್ಯಾಮಿಲಿದಕ್ಲೆ ಏರ್ಲು ಅಕ್ಲು ಬಂದಿ ತಿಂಪಿನಕ್ಕೆ ಪಾಟ್ನಿಯ ಅಕ್ಲೆಗೆ ಕುಲ್ಲರೆ ನೆಲ ಉಂಡು ಅಂಚೆಂಚ ಎಂಕಕ್ಕೆ ಬಿಟ್ಟಿಗೆ ಏನಿ ನಾನು ಗೊತ್ತಾನ ಸೊ ಎಂಕು ಯಾನು ಹಸ್ಬೆಂಡ್ನ ಪಂಡ ಎಂಕು ನನ್ನ ಸ್ವಂತ ಇಲ್ಲ ಅವಳು ಕುಲ್ಲರೆ ಎಲ್ಲಿ ವಯಪರಾಣದ ಮಲ್ಲೆ ಎಂಕು ಕುಲ್ಲರೆ ಎಂಕ ಇಲ್ಲಿಯೇ ಇಲ್ಲು ಬೋಡು ಎಂಕು ಸ್ವಂತ ಬೋಡು ಪಂಡದು ಐದಕ್ಕೆ 2020 ಈ ಇಲ್ಲು ಬುಕ್ ಮಂತೇನು ಅವಳ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಒಂದು ಮಂತದ್ದು ಎಂಕ್ ಬೈದಿನ ರಿಸಲ್ಟ್ ಯಾನು ಬತ್ತಿಬೇಕ ಎಂಕ್ ನಿಖಲ ಎದುರುಡಿ ಕಣ್ಣಾರೆ ಉಳ್ಳೆ ಎನ್ನ ಪ್ರೋಗ್ರೆಸ್ ಸೊ ಎಂಕ್ ಆತಿನ ಡ್ಯಾಗ್ ನಿಕ್ಲಿಗಾಯರ ಬರಲಿ ಸೊ ಎನ್ನ ಮೇಯ್ನ್ ಮೋಟೋ ಅವೇ ಆಗಿತ್ತು ಎಂಕ್ ತಿಕ್ಕ ದಿನ ಅವೇ ಟೈಪ್ ನಿಕ್ಲೆ ಎತ್ಕೊಂಡು ಬಣ್ಣದು ಸೊ ನಾನು ಪ್ರತಿಯೊರೆಗಳು ಒಂಜೆ ಪನ್ಪಿನಿ ಎನ್ನಕನೆ ಎತೋ ಜನ ನೆಟ್ಟು ಉಪ್ಪೇರು ಅವ್ರ ಫ್ಯಾಮಿಲಿ ಅವು ಒಂದು ಏರ್ನೆಲ್ಲ ಸಪೋರ್ಟ್ ತುಲೆ ನಾನು ಒಂಜಿ ಪನ್ಪೆ ನಮ್ಮ ಇತ್ತೆ ನನ್ನ ಫ್ಯಾಮಿಲಿ ಪಲ್ಲೆ ಪೂರೊಲ್ಲಿರು ಇಜ್ಜಿ ನಾನು ಒಂಜಿ ನರಮನಿ ಎಕ್ಕಲ್ದು ಬರ್ಪುಜಿ ಫೋನೆಲ್ಲ ಮನ್ಪೆರೆ ಹೋಗ್ತಿದ್ದೀರಿ ಫೋನ್ ಮಂತು ನಾನು ಓಲ ಕೇನು ಅನ್ನೋದನ್ನ ಪಂಡದು ಗೊತ್ತಾಣ ಸೊ ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಬಂತೀನಿ ಪ್ರತಿ ಸಲ ಕಾಸು ನಾವು ಒಂಚೂರು ಕಾಸು ಬಂದು ಒಟ್ಟೊಟ್ಟು ಮಂತು ಬಲ್ಲೆ ಐಡಗ ಆ ಬತ್ತಿನ ಕಾಸು ನಿಕ್ಲಿಗೆ ಗೋಲ್ಡ್ ದೆಪ್ಪಲಿ ಎಲ್ಲಿ ಗೋಲ್ಡ್ ಬತ್ತನಲ್ಲ ಆಂಡತ ಚೂರು ಬತ್ತನ ಅವಲ ಬಂದ್ಪೇನೆ ಸ್ಟೋನ್ ಜಾಸ್ತಿ ಎತ್ತರ ಪೋಚಿ ಸ್ಟೋನ್ ಇತ್ತೆ ಸಪೋಸ್ ನಮ್ಗೆ ಇತ್ತೆ ಕಷ್ಟ ಅನ್ನೋದು ಒಂಜೆ ಮಾರಣ ಅತನ ಒಂಜಿ ಫೈನಾನ್ಸಿಯಲ್ ದಿನಾಗ ಸ್ಟೋನ್ ವ್ಯಾಲ್ಯೂ 10 ಜೀರು ಫುಲ್ ಗೋಲ್ಡ್ ಗನಿ ಅಂಚೆ ಯಾನ್ ಇತ್ತೆ ರೀಸೆಂಟ್ ಇದೆ ತೊಂದು ಪುನಃ ಪೂರ ನಿಗ ದೂದುಪ್ಪರು ಯಾನ್ ಫುಲ್ ಗೋಲ್ಡ್ ಗನಿ ಇದೆ ತೊಂದುಲ್ಲೆ ಅಂಚ ಸ್ಟೋನ್ ಇತ್ತು ನನ್ನ ಈಕೊಂತೆ ಒಂದು ಆತು 10 ಜೀರು ರೇಟ್ 10 ಜೀರು ಅಂಚ ಪ್ರತಿ ಒಂಜಿಲ್ಲ ಯಾನು ಗೋಲ್ಡ್ಗೆ ಇನ್ವೆಸ್ಟ್ ಮಾಡ್ತೊಂದಿಲ್ಲ ದೇಪಣ್ಣ ಎನ್ನ ಕೈಟ್ ಇತ್ತು ನನ್ನ ಎನ್ನ ಜಾಸ್ತಿ ಐಕನಿಕ್ ಬಣ್ಣದ ಖರ್ಚಾದ ಹೋಗ್ಬೋದು ಒಂದು ಇತ್ತು ನಾಡ ಅನಪತ್ಯಗು ಶೋಭಾಜಿಗೆ ಹತ್ತು ನಾಡಲ್ಲ ಸಪೋಸ್ ನಮ್ಕೊಂಜಿ ಅನಪತ್ಯಗು ಪಂಡ್ರೆ ಪೂಜಿ ಅಪ್ಪಗ ಆ ಟೈಮ್ ನಮ್ಮ ಒಂಜಿ ಅಟ್ಲೀಸ್ಟ್ ಗೋಲ್ಡ್ ಮಾರುನ ಅತ್ ನನ್ನ ದಾದನೆಲ್ಲ ಬ್ಯಾಂಕ್ ಇದು ಪ್ಲೆಡ್ಜ್ ಮಂತ್ರನಲ್ಲ ನಮಗೊಂಜಿ ಕಾಸು ತಿಕ್ಕೊಂಡು ಅಂಚೋಸ್ಕರ ಯಾನು ಎನ್ನ ಮೇಯ್ನ್ ಒಂದು ಇಂಟೆನ್ಷನ್ ಇತ್ತಿನ ಪಂಡ ಎಂಕ್ ಅಟ್ ಎನಿ ಕಾಸ್ಟ್ ಎಂಕ್ ಕಾಸು ಮನ್ಕೊಡು ಎಂಚ ಎರ್ನಲ್ಲ ಮಂಡೆ ಹಾಕದ ಅತ್ತು ಶಾರ್ಟ್ ಕಟ್ ಅತ್ತು ಎಂಕ್ ಯಾನು ಎಂಕ್ ದೇವರು ಟ್ಯಾಲೆಂಟ್ ಕೊಡ್ತೇವೆ ಎಂಕ್ ದೇವರು ವಿಲ್ ಪವರ್ ಕೊಡ್ತೇವೆ ಎಸ್ ಯಾನು ಪ್ರತಿ ಒಂಜಿನ ನಿಭಾಯಿಸುವ ಅಂಚದು ಪುನಃ ಯಾನು ಆಣ ಮಗಲಕನೆ ಅಂಜತ್ತೆ ದೇಪಣ ಐತೆ ಮಿಡ್ಲ್ ಡೇ 2020 ಡೇ ನಾಂದು ಆ ಒಂಜಿ ಇಯರ್ ಡೇ ನಾಂದು ಎನ್ನ ಒಂಜಿ ಹಸ್ಬೆಂಡ್ನ ಕಾರಲ್ಲಿ ಒಂಜಿ ಅಲ್ಪ ಒಂಜಿ ಮಂಗಳ ದೇವರು ಮರಬಹುದು ಒಂದು ಇನ್ಸಿಡೆಂಟ್ ಆಯ್ತು ಐದಕ್ಕ ಎಂಕ್ ಯಾನೇ ಒಂಜಿ ಆಂಜೋಲ್ನ ಜವಾಬ್ದಾರಿ ದೇತೊಂಡೆ ಗೊತ್ತನ ಸೊ ಐದಕ್ಕ ಎಂಕ್ ಯಾನೇ ಒಂಜಿ ಒಂದು ಇನ್ಸ್ಪೈರ್ಡ್ ಆದ ಎಂಕ್ ಏರ್ಲ ಸಪೋರ್ಟ್ ಇಚ್ಚಾನು
ಆ ಟೈಮ್ ಹೆಚ್ಚಿನ ಪಂಡಿರ ಮಕ್ಕಳಿಗೆ ಪರಿಹಾರದ ಕಾಸು ತಿಕ್ಕದೀನಿ ಖಾಲಿ 40,000 ತಿಕ್ಕಿದ್ದೀನಿ. 30,000 ಫಸ್ಟ್ ಕೊಡ್ತಿದ್ದೀರಿ ಬಕ್ಕ 10,000 ಕೊಡಲು ಎತ್ತದು ಕೊರಿಯರ್ ಅವಳ ಬಾರಿ ಒಂದೆಟ್ಟೆ ಎಂಕಲು ಪನ್ನಿ ಬಕ್ಕ ನಿಜವಾದಿಗೆ ಕಾರ ಪೂರ ಪೊಲಿನ ಉಂಡದು 3-4 ಲಕ್ಷ ಪರಿಹಾರ ಒಪ್ಪುದು. ನಾನು ಒಬ್ಬೇ ಒಂದು ಸೋಷಿಯಲ್ ಮೀಡಿಯಾ ನಟ್ಟು ತಿಚ್ಚಣ್ಣ ಪಣ್ಣ ಆತು ಹೆಂಗೆ ಬಾಯಿ ಮಗುರಿದಿ ಬೇತೆಗ್ಲೆ ಕಾಣಲು ನಟ್ಟೆ ಅನ್ನ ಹೆಂಗೆ ಬಾಯಿ ಮಗುರಿದಿ ಕೇನರೆ ಸೋಷಿಯಲ್ ಮೀಡಿಯಾ ನಟ್ಟು ತಿಜ್ಜಾಂಡು ಕಿಕ್ಕಿಲ್ಗೆ ಕಾಲೇಜ್ ನಟ್ಟು ನಾಲ ಬಿಟ್ಟ ಮನಸ್ಸುಗಳ ಜೋಕ್ಲಿಗ ತಿಜ್ಜಿ ಆಪುರ ಎನ್ನಗೊಂಡ ತೆಂಕಿ ನಿಕ್ಕಲು ಉಂಡತ ಇಂಕು ಒಂದು ಎನ್ನ ಫ್ಯಾಮಿಲಿ ದಕ್ಲೆ ತುನಗ ಆತುಂದು ಹಾಕೊಂಡು ಆತು ಬೇಜಾರ ಹಾಕೊಂಡು ಐಕೋಸ್ಕರ ಅನ್ನತ್ತೆ ನಾನು ಇಂಚಿನ ಪುರ ಕಳೆತೆ ಎನ್ನ ಇತ್ತಿನ ಬಂಗಾರ ಎನ್ನ ಮದ್ಮೆಗಾನಾಗ ಎಡ್ಡೆ ನಮ್ಮ ಬಂಗಾರ ಪಾಡ್ದಿರಿ ನನ್ನ ಇಂಚಿನ ಕಡೆಯಂಡೆ ಅವೇನು ಪೂರ ಪಿರ ಪಡೆಯಲು ಬತ್ತೆ ಯಾನ ಇಂಚಿನ ಕಾಸಿರಿ ಇಂಕ ಮಸ್ತ್ ಪ್ರೌಡ್ ಫೀಲ್ ಇನಿ ಯಾನು ಎದೆ ತಟ್ಟದು ಬಂತು ಎನ್ನ ಬೆಂದಿನ ಕಾಸಿರಿ ಅನ್ನುವಂತಂದಿಲ್ಲ. ಸೊ ಐಡ್ದಕ್ಕ ಯಾನಿತ್ತೆ ರಟ್ಟು ಫೈನಾನ್ಸಿದ ಕ್ಲೋಸ್ ಬಂತದೆ ನಾನು ಬಕ್ಕ ಇತ್ತೆ ಕುಡಲು ಒಂಜಿ ರಡ್ಡು ಉಂದೆತ್ತ ಉಂಡು ನಾವೆಲ್ಲ ಕ್ಲೋಸ್ ಬಂತು ದೇಪಂಡ ನಮಕ್ 25 ಕಾಲ್ 25 ಸ್ಪ್ಯಾಮ್ ಕಾಲ್ 25 ಅಕಳ ಬಂತು ಮೊಕೊಡ ಬಂತು ಮೊಕಲ ದರಿದ್ರನೇ ಬರ್ಚಿ ಬಂದು ಐಕೋಸ್ಕರ ನಿಕ್ಲೆಗ್ಲ ಬಂತೀನಿ ಒಂಜಿ ತಿಕ್ಕನಾಗ ಖುಷಿ ಆಪನು ಲೋನ್ ತಿಕ್ಕನ ತಂದು ಐಡ್ದ ಕಪ್ಪಲು ಕೊಪ್ಪಿನ ಮೆಂಟಲ್ ಹ್ಯಾರಾಸ್ಮೆಂಟ್ ಅವೊಂದು ಎಷ್ಟೋ ಜನ ಉಂಡದೆ ಯಾನು ಸ್ಟ್ರಾಂಗ್ ಇತ್ತು ಯಾನ್ ನಿಕ್ಲೇದು ಉಲ್ಲೆ ಹಣ್ಣು ಮಂಜಲಕ ಎಷ್ಟೋ ಜನ ಡಿಪ್ರೆಷನ್ಗೆ ಜಾರು ಸಾಲ ಬಂತು ಪಣ್ಣ ಹಾಕಲು ಆತು ಮೆಂಟಲ್ ಹ್ಯಾರಾಸ್ಮೆಂಟ್ ದಿನೋಟ 5-100 ಕಾಲ್ ಬರ್ತು ಕಟ್ಟಿಚಿನಾಂಡು ಬೊಕ್ಕ ಅಕ್ಕಳ ಮುಕ್ಕೊಳ್ಳ ಪಂಡದು ನಮ್ಮ ಕಾಂಟ್ಯಾಕ್ಟ್ ಲಿಸ್ಟ್ ಅಕ್ಲಿದು ಟಾರ್ಚರ್ ಇರ್ತೀವಿ ಐಡಕ ನಮ್ಮ ಫ್ರೆಂಡ್ಸ್ ಸರ್ಕಲ್ ನಮಗೆ ಕಾಲ್ ಮಾಡ್ತೀವಿ ಈ ಎನ್ನ ನಂಬರ್ ದಯ ಬಿಡ್ತೀನಿ ವಾರ ಇದೆ ಬಂಡದು ಅಂಚಬ್ರ. ಸೊ ಯಾನಿತ್ತೆ ರಡ್ಡು ಆಲ್ರೆಡಿ ಕ್ಲೋಸ್ ಮಂತಿದೆ ನಾನು ಈ ರಡ್ಡು ಕ್ಲೋಸ್ ಮಂತ ನನ್ನ ಆಂಡು ಯಾನು ಕ್ಲೋಸ್ ಮಂತಂದೆ ಎನ್ನ ಗೋಲ್ಡ್ ಯಾನು ದೆತೋಂದು ಬರೋದಿಲ್ಲ ಕಣ್ಣ. ಸೊ ಯಾನು ನಿಗ್ಲೆಗ್ಲೆ ಬಂತೀವಿ ಒಂಚೂರು ನಾನು ಗೋಲ್ಡ್ ಸ್ಕೀಮ್ಸ್ ಇರಲಿ ಅತನಾಡ ಗೋಲ್ಡ್ ಸ್ಕೀಮ್ ಸೇರಿನ ವರ್ಷಗನ ಗೀತಂದ ಹಾಪುಂಡು ಲಂಸಮ್ ಕಾಸು ಐಡ್ಕೊಂತೆ ಮೇಲ್ಗೆ ಪಾಡ್ದಂಗೆ ಬಂಗಾರ ದೆಪ್ಪಿಲಿ ಬಂಗಾರ ದೆತ್ತಿನ ಇತ್ತೆ ತೂಲ ನಮ್ಮ ಇನಿಕ್ ಯಾನು ಒಂಜಿ ಫುಲ್ ಬಂಗಾರ ಪಾಡ್ದು ಯಾನು ಒಂಜಿ ರಾಣಿಲಕ್ಕೆ ಹೋಗ್ತೇನೆ ಇನಿಕ್ ತುಕ ಎನ್ನ ಒಂದಿನ ಟೆಸ್ಟ್ ಮನ್ಪೆರ ಬರಾಡು ತುಕ ಮುಕ್ಕಲು ಇನಿಕ್ ಯಾನು ಸಪೋಸ್ ಯಾನು ಎಂಡೈತೆ ಬಂಗಾರ ಎಪ್ಪುಂಡು ಅದು ಸಪೋಸ್ ಯಾನು ಆರ್ಟಿಫಿಷಿಯಲ್ ಪಾಡ್ನಲ್ಲ ಯಾನು ಮೆರಡು ಮಲ್ಲ ಬಂಗಾರ ತಂದು ದೇಪಂಡ ಎನ್ನ ಸಿಚುವೇಶನ್ ಕಂಡೀಷನ್ ಇತ್ತು ಸ್ಟ್ರಾಂಗ್ ಉಂಡು. ಸೊ ಯಾನಿತ್ತೆ ಆರ್ಟಿಫಿಷಿಯಲ್ ಪಾಡ್ನಲ್ಲ ಏನು ಒರಿಜಿನಲ್ ಎನ್ನು ನಕಲು ಗೊತ್ತಾಂಡ. ಸೊ ಆ ಟೈಮ್ ನಮ್ಮ ಕಷ್ಟದ ಟೈಮ್ ನಮ್ಮ ಒರಿಜಿನಲ್ ಬಂಗಾರ ಪಾಡ್ದಿತ್ತು ನಾನು ಕೊಲ್ಕೆ ಬತ್ತು ತೂಟು ಟೆಸ್ಟ್ ಬಂದು ನಕಲು ಮುಂದೆ ಎಂಕಲ ಕಣ್ಣಾರೆ ಐದಕ್ಕ ಎನ್ನ ಫ್ಯಾಮಿಲಿ ದಕ್ಕುಲೆ ನನ್ನ ಬಂಗಾರ ಇಜ್ಜದಿನ ಕೇತು ಕುಚ್ಚನ ಮಲ್ದಿರು ಇಲ್ಲಿಜ್ಜದಿನ ಕೇತು ಕುಚ್ಚನ ಈ ಒಂದು ಇನ್ಸಲ್ಟನ್ನು ಪೂರ ತೂದು ಯಾನು ಬಂಗಾರ ಇಲ್ಲಿ ಕಟ್ಟದು ಯಾನು ನಿಕ್ ಉಲ್ಲೆ ಅನ್ ಗೊತ್ತಾಂಡ. ಸೊ ಯಾನು ನಿಕ್ಲೆಗ್ಲ ಪನ್ಪಿನಿ ಎಷ್ಟೋ ಜನ ಬುಲಿಪೇರು ಎಷ್ಟೋ ಜನ ಡಿಪ್ರೆಷನ್ ಜಾರು ಪ್ರತಿವರೆಗೆ ಒಂಜೆ ಪನ್ಪಿನಿ ನಿಗಳು ಟೆನ್ಷನ್ ಅನ್ಕೋಚಿ ಏನಾದ್ರು ಆಪುಜಿಂದೆನ್ನಚಿ ಪ್ರತಿ ಒಂಜಿ ಮನುಷ್ಯಗೂ ದೇವರಿಗೆ ಅದ್ಭುತ ಶಕ್ತಿ ಕೊಡ್ದು ಆಯನಂಜಿ ಪುಟ್ಟಾದ ಬಾರ್ದು ಸಾಧಾರಣ ಇಂಚಿನ ಕೈಕಾರ ದಾಂತಿನಕ್ಲು ಹ್ಯಾಂಡಿಕ್ಯಾಪ್ ನಕ್ಲು ಕುಲೊಂದು ಪೂರ ಹ್ಯಾಂಡ್ ಒಂದು ಕ್ರಾಫ್ಟ್ದ ಪ್ರಮಾಣ ಇರುತ್ತಾ ಅವೇ ಟೈಪ್ ನಮ್ಗೆ ದೇವರ ಒಂದು ಕೈಕಾರ ಗಟ್ಟಿಗೆ ಬರೋನಾಗ ಫಸ್ಟ್ ಗ್ರಾಟಿಟ್ಯೂಡ್ ಬಂದ್ಕೊಡು ಏರಿಗೆ ಯೂನಿವರ್ಸ್ಗೆ ಥ್ಯಾಂಕ್ ಯು ಯೂನಿವರ್ಸ್ ಅನ್ಕೊಂಡು ನಮ್ಗೆ ಒಂದು ಕೈಕಾರ ಗಟ್ಟಿ ಕೊಡ್ತಿರ್ತ ಪ್ರತಿಯೊಂದು ಮನುಷ್ಯಗೆ ಒಂದು ವಿಲ್ ಪವರ್ ಕೊಡ್ತಿರ್ತೀವಿ ಆ ಒಂಚು ಮುಂದಿನ ಕಲ್ತು ಜನ ನಿಕ್ಲೆ ಬಾಕಿದ ದಾದಾಂಡ ಒಂದು ಕಸಬು ಗೊತ್ತಿತ್ತು ನಾನು ಎಲ್ಲದಪ್ಪ ಕಲ್ತದ ಎಲ್ಲಿ ಬಾಲ್ಯತ ನಾನು ಟ್ಯೂಷನ್ ಕೊಡ್ಲಿ ಇತ್ತು ಒಂಜಿ ಲಾಸ್ಟ್ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ಕೊಪ್ಪೇನು ಏರಿಗೆ ಪಂಡ ಒಂದು ಬ್ಯೂಟಿಫುಲ್ ಸ್ಕಿನ್ಗೆ ಗ್ಲೋಯಿಂಗ್ ಸ್ಕಿನ್ಗೆ ಬಕ್ಕ ಒಂಥರ ಅಟ್ರಾಕ್ಟ್ ಆದುಪ್ಪೆರೆ ಫೇಸ್ ಅಂತ ಸ್ಮಾರ್ಟ್ ಉಪ್ಪೆರೆ ಸ್ಮಾರ್ಟ್ ಲುಕ್ಗೆ ಒಂದು ಸ್ವಿಚ್ ನಂಬರ್ ಕೊಪ್ಪೇನು ಒಂದು ನಂಬರ್ ಲೆಫ್ಟ್ ಹ್ಯಾಂಡೆಡ್ ಗ್ರೀನ್ ಇಂಕ್ ಪೆನ್ ಡೈಲಿ ಬರಲಿ 83585179 ಈ ಒಂದು ನಂಬರ್ನು ಲೆಫ್ಟ್ ಹ್ಯಾಂಡ್ ಅಲ್ಪ ಬರಲಿ ಡೈಲಿ ಬರಲಿ ನಿಕಲ ಫೇಸ್ ದಾಪಿನಂಚಿನ ಗ್ಲೋ ಕಲರ್ ಪೂರ ಎಟ್ಟೆ ಹಾಕೊಂಡು ಮಸ್ತ್ ಶೋಕ್ ಹಾಕೊಂಡು. ಸೊ ನಿಕಲು ಈ ಒಂಜಿ ಬರೆನಾಗ ನಿಕಲು ಯೂಶುವಲೈಸ್ ಮನ್ಪುಲೆ ಎಸ್ ಎನ್ನ ಕಲರ್ ಚೇಂಜ್ ಆವೊಂದು ಎನ್ನ ಶೈನಿಂಗ್ ಆವೊಂದು ಸ್ಕಿನ್ ಗ್ಲೋ ಆವೊಂದು ಪಂಡದು ಎನ್ನದು ಮನ್ಪುಲೆ ಅಪ್ಪಗ ಖಂಡಿತವಾದ ರಿಸಲ್ಟ್ 100% ಟ್ರೂ ಆದುಪ್ಪುನು. ಓಕೆ ಸೊ ಅಂಚ ಬಕ್ಕ ಒಂಜಿದಾದ ಗೊತ್ತು ಯೂನಿಯಸ್ ಗಮ್ಗಿತ್ತು 100% ಅದು ಟ್ರಸ್ಟ್ ಮನ್ಪುಲೆ ನಿಕುಲು ನೆಗೆಟಿವ್ ಥಿಂಗ್ ಬಂತು ನಾನು ಖಂಡಿತವಾದ ನಿಕ್ಲಿಗೆ ರಿಸಲ್ಟ್ ಝೀರೋನೇ ಬರ್ಪುಂಡು. ಎನ್ನನೇ ಉದಾಹರಣೆ ಎದೋ ಸಲ ಅನ್ಪನ್ಪೇನು ಯಾನು 2020 ಜರ್ನಿ ಜೈತಿನಾಲು ಇನಿಕ್ಕು ಮುಟ್ಟ ಯಾನು ಸಕ್ಸಸ್ ಆದಿಲ್ಲ ಯಾನು ಇನ್ನಿನ ಈಚ್ ಆ್ಯಂಡ್ ಎವ್ರಿ ವಸ್ತು ನಾನು ಎಂಕು ಇಲ್ಲು ಗೋಡುಂದು ಯಾನು ಇಲ್ಲ ಅಂಡು ಎಂಕು ಗೋಲ್ಡ್ ಯಾನು ಕಳೀತಿನ ಗೋಲ್ಡ್ ನೆಂಕು ಪಡೆಯೋಡಿತ್ತನು ಯಾನು ಏತು ಗೋಲ್ಡ್ ದೆತ್ತೆ ಅಂದು ಪ್ರತಿಯೊಂದಿಲ್ಲ ಯಾನು ವೀಡಿಯೋ ಪಾಡೊಂದಿಲ್ಲ ಎಂಕು ಕೆಲದಕ್ಕಲು ಪಂಡಿರು ಕಣ್ಣ ದೃಷ್ಟಿ ಹಾಕೊಂಡು ಓರಿ ವೇರು ಪಣ್ಣದು ಆ ಕಣ್ಣ ದೃಷ್ಟಿ ಆಡಲ್ಲ ಎಂಕ ಅವೇನು ಇಂಚ ರಿಮೂವ್ ಅನ್ಪಡೋದಿಲ್ಲ ಗೊತ್ತು ನೆಂಕು. ಸೊ ನಾನು ಪಾಡೋದಿಲ್ಲ ದೇಪಣ್ಣ ಜನಕ್ಲಿಗನ್ನತ್ತು ಏನನ್ನು ಏರಿ ಇನ್ಸಲ್ಟ್ ಮಂದಿರ್ತಲ್ಲ ಎನ್ನ ಫ್ಯಾಮಿಲಿ ತಗೊಳ್ಳ ನೆಟ್ಟುಲ್ಲ
ಆಲು ಅಲ್ಡದ ಆಲೆಚ್ಚ ಆಲು ನೆಕ್ಕೆ ಉಣ್ಣಿಯರ ತಿನ್ನಿಯರ ತಿರ್ಗ್ಯಾರ ಪಂತಿನಕ್ಲು ಇರ್ತ ಅಕ್ಳಿಗೂ ತೂಯರ ಎಸ್ ಮೋಲು ಈ ದೀಪ ಮೋಲ್ ಮನ್ಪಾಲು ಮೊಲೆ ಕೆಪಾಸಿಟಿ ಉಂಡು ಬಣ್ಣ ತೂಪಗೋಸ್ಕರ ನಾನು ಪ್ರತಿ ಸಲ ನಾನು ಗೋಲ್ಡ್ ಮಂತಂದುಲೆ ಎಸ್ ಎಂಕ್ ಕೆಪಾಸಿಟಿ ಉಂಡು ಎಂಕ್ ಅಕ್ಲು ಪಂತಿನಕ್ಲಿಗೆ ಅಕ್ಲ ಒಂದು ಉಪ್ಪಿನಾಗೆ ಅಕ್ಲ ಮೋನಿಗೆ ರಟ್ಟುಂಗೆ ಪಂತಿನಕ್ಲಿಗೆ ಅತ್ಯಾಶ್ಚರ್ಯ ಆಗೋದು ಗೊತ್ತಾಡ ಸೊ ಅಂಚ ಸೋನು ಕಾಲ್ ಬರೋದು ಕಟ್ನಂಪು ಏರ್ನ ಕುಲ ಏರ್ನ ಅಂಚ ಐಕೋಸ್ಕರ ನಿಕ್ಲೆಗ್ಲ ಪನ್ಪಿನಿ ಪ್ರತಿವರಿಲ್ಲ ಕಷ್ಟವಾಡು ಒಂತೆ ಕಣ್ಣನಿ ಕಂತುಕೊರ್ನ ಇಲ್ಲಡೆ ಏರುಲ್ಲರು ಕಣ್ಣನಿ ಕಂತುಕೊರ್ನ ಚೂರಣಲು ಒಂಜಿ ಕಾಸನ್ನು ಸೇವಿಂಗ್ಸ್ ಮಂತ್ಲಿ ಸೇವಿಂಗ್ಸ್ ಮಂತ್ ಆ ಒಂಜಿ ಕಾಸು ಬಂಗಾರ ಮಂತೊಂದು ಬಲ್ಲಿ ಬಂಗಾರ ಮಂತೊಂದು ಬತ್ತು ನಾನು ನಿಕ್ಲಿಗೆ ಒಂಥರ ನಿಕ್ಲೆ ಗಿಲ್ಟಿ ಫೀಲಿಂಗ್ ಮಂತೊಂದು ಇತ್ತಿನಕ್ಲು ನಿಕ್ಲಿಗೆ ಉಲಾಯಿಡ್ದೆ ಬಿಲ್ಪವ್ರು ಎಸ್ ಯಾನು ಈತಿತ್ತು ಮಂತೊಂದುಲೆ ಅಂದು ಟ್ಯೂಷನ್ ಕೋರಲ್ಲಿ ಅತ್ತ ನನ್ನ ಆನ್ಲೈನ್ ಕೆಲವುದ ಒಂದು ಕಾಸು ಕಟ್ಟದು ಒಯ್ತಲ ಸೇರೋಚಿ ನಿಕ್ಲು ಆನ್ಲೈನ್ದ ಫ್ರೀ ಇತ್ತಿನ ಪೂರ ಕೆಲವುದು ಉಪ್ಪುನು ಐಟ್ ಜಾಬ್ ಮನ್ಪುಲಿ ಬೊಕ ಇದು ಥರ್ಸ್ಡೇದ ಪೇಪರ್ ಉಪ್ಪುನು ಉದಯವಾಣಿ ಪೇಪರ್ ಉಪ್ಪುನು ಐಟ್ ನಿಕುಲು ಅಪಾಯಿಂಟ್ಮೆಂಟ್ಸ್ ಡೈರೆಕ್ಟ್ ಕಾಸು ಕೊರಂದೆ ಒಯ್ಕ್ ಕಾಸು ಕೊರಂದೆ ಇನ್ವೆಸ್ಟ್ ಮಾಡ್ತಾರೆ ಉಂಡು ಡೈರೆಕ್ಟ್ ಕಾಲ್ ಫಾರ್ ಇತ್ತು ನಾನು ಐಟ್ ಪೋಲಿ ಉದಯವಾಣಿದ ಪೇಪರ್ ಮಸ್ತ್ ಉಂದೆತ ಜಾಬ್ದ ಬಗ್ಗೆ ಸೊ ಐಕ್ ಅಟೆಂಡ್ ಆಗಲಿ ಬೊಕ ಬಜ್ಪೆ ಏರ್ಪೋರ್ಟ್ ಹೊಡಿತು ಕಾಲ್ ಫಾರ್ ಅವನು ಸೊ ಅಲ್ಪ ಟ್ರೈ ಮನ್ಪುಲಿ ಮಸ್ತ್ ಜನಕ್ಕೆ ಇತ್ತೆ ಜಾಬ್ ಇಜ್ಜಂದಿನಕ್ಲು ಪೂರ ಉಂದಂತದ್ದು ಪಿರದ ಥರ್ಸ್ಡೇದ ಪೇಪರ್ ಫುಲ್ಲು ಒಂದು ಡೈರೆಕ್ಟ್ ಕಂಪೆನಿದ ಪೂರ ಉಪ್ಪುನ ಐಕ್ ಟ್ರೈ ಮನ್ಪುಲಿ ಏರ್ಲ ಡಿಸಪಾಯಿಂಟ್ ಆಗೋಚಿ ಲೈಫ್ ಬೊಕ್ಕ ಪ್ರತಿಯೊರೆಗ್ಲ ಏನ್ ಪನ್ಪಿನಿ ಟೆನ್ಷನ್ ಮನ್ಪೋಚಿ ವಿಷಯಗಳ ಟೆನ್ಷನ್ ಅನ್ಪೋಚಿ ತುಲೆ ಒಂಜಿ ಪಡಾವು ಕಷ್ಟದ ಅಂದ್ ಪನ್ನಿಬೇಕು ಕುಡಂಜಿ ಪಡಾವು ಸುಖದ ಉಪ್ಪುನಿ ಈ ಕಷ್ಟ ಪರ್ಮನೆಂಟ್ ಉಪ್ಪುಜಿ ಗೊತ್ತಾಂಡ ಎನ್ನ ಲೈಫೇ ಉದಾಹರಣೆ ನಿಕ್ಲಿಗೆ ಕಷ್ಟ ಅಲ್ಪ ನೆಪ್ಪುಜಿ ನಮ್ಮ ಅವೇನು ಕಷ್ಟ ನೋಡತ ಆ ಒಂದು ಪಾರಮಂತದ್ದು ಬರೋದು ಗೊತ್ತಾಂಡ ಕಷ್ಟ ಪಣದು ನಮ್ಮ ಅಲ್ಪನಿ ಮಂಡಿಗೆ ಕೈ ಬರ್ತದ ಅಯ್ಯೋ ಎಂಕು ಸಾಧಿ ತೋಜುಜಿ ಎಂಕು ದಾದ ಮನ್ಕೊಡ್ ಪಣದು ಬುಲ್ತೊಂದು ಕೊಲ್ಲುಜಿ ಬೊಕ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಲ್ಗ ಸ್ಯಾಡ್ ಹಿಡಿತು ನಾನು ಟೆನ್ಷನ್ ಆ್ಯಂಗ್ರಿ ಮೂಡ್ ಹಿಡಿತು ನಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಅಫರ್ಮೇಷನ್ అని ಬರೆಯಚ್ಚಿ ಓಕೆ ಸೊ ಅಂಚ ಮಲ್ಲ ಡ್ಯೂರೇಷನ್ ಮಲ್ಲ ಅಂಚ ಸೊ ನನ್ನ ಒಂಜಿ ಫ್ರೈಡೇದ ದಿನ ನಿಕ್ಲಿಗೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ ಸ್ಪೆಲ್ ಒಂದು ಪೂರ ಏನು ಪಂದು ಕೊರ್ಪಾನು ಎತೋ ಜನಕ್ಕೆ ಪಾಪ ಎತೋ ಸಮಸ್ಯೆ ಉಂಡು ಆ ಸಮಸ್ಯೆನ ಪೂರ ಎನ್ನಲ್ಲಗಿ ಎನ್ನ ಲ್ಯಾಪ್ಟಾಪ್ ರೀಡ್ ಮಂತದ್ದು ಏನು ನಿಕ್ಲಿಗೆ ಆನ್ಸರ್ ಕೊರ್ಪೆ ಮಸ್ತ್ ಜನ ಕ್ವಶನ್ ಪಾಡಿದಿರಿ ಐಕ್ ಪೂರ ಏನು ರಿಪ್ಲೈ ಮನ್ಪೇನು ಸೊ ಬಕ್ಕ ಒಂಜಿ ಲಾಸ್ಟ್ ಒಂಜಿ ಏನು ಪನ್ಪೇನು ಎವಿಲೈ ದ ರಿಮೂವ್ ಮನ್ಪುನು ಇಂಚ ಅಂದ್ರೆ ಪನ್ಪೇನು ಸಾಲ್ಟ್ ಉಂಡತ ಸಾಲ್ಟ್ಗೂ ಒಂತೆ ಸಾಲ್ಟ್ ಪಾಡೋಡು ಒಂತೆ ದಾಸಿಮಿ ಪಾಡೋಡು ಸಾಸಿವೆ ಕಾಳು ಪಾಡೋಡು ಆ್ಯಂಟಿ ಕ್ಲಾಕ್ ವೈಸ್ 7 times ಇಂಚ ಮಂತದ್ದು ಉಂಡುಂಡತ ನೀರ್ದ ಬೇಸಿನ ಉಂಡತ ಅಲ್ಪ ಇಂಚ ಬುಡ್ಲೆ ಇಂಚಿನಲ್ಲ ಒಂದು ಕೈಕಾ ಬಚ್ಚನ ಒಂದು ಪೂರ ಪೋಪುನ ಎವಿಲ ಇತ್ತನಾಂಡ ಒಂದು ಪಿದೇಪುರ ಪ್ರೇತಪಾದ ಅವು ಒಂದು ಪೂರ ಉಪ್ಪುಣತ ಅವು ಪೂರ ಇಟ್ಟಿ ಪೋಪುನು ಅಂಚ ಬಕ ಆಯ್ನಾತನಿಕಲು ಈ ಒಂಜಿ ಯೂನಿವರ್ಸ್ ಈ ಒಂಜಿ ಡಿವೈನ್ದ ಬ್ರಹ್ಮಾಂಡದ ಮಿತ್ ಕಂಪ್ಲೀಟ್ ಆದ 100% ಟ್ರಸ್ಟ್ ದಿಲಿ ಖಂಡಿತವಾಗ್ಲ ನಿಕ್ಲಿ ರಿಸಲ್ಟ್ ಬರ್ಪುಂಡು ರಿಸಲ್ಟ್ ಬರ್ತಿವಾಗ ಏರೆ ಪೂರ ಎನ್ನ ಒಂಜಿ ಟೆಕ್ನಿಕಲ್ ರಿಸಲ್ಟ್ ಬೈದಿನ ಒಂಜಿ ಎನ್ನ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ನೆಟ್ಟು ಪಾಡ್ಲೆ ನಾನು ಖಂಡಿತವಾಗ್ಲ ನಿಕ್ಲ ಸ್ಕ್ರೀನ್ಶಾಟ್ ದೇತದೆ ಅನ್ನೋ ಫೀಡ್ಬ್ಯಾಕ್ ಇಟ್ಟು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ವೆ ಎಷ್ಟೋ ಜನಕ್ಕೆ ನೆಗೆಟಿವ್ ಥಿಂಕ್ ಮಂತೊಂದು ಇರುತ್ತೆ ಸೊ ಅಕ್ಲಿಗೆ ಒಂಜಿ ಈ ಒಂಜಿ ನಿಕ್ಲ ಕಮೆಂಟ್ಸ್ ಗ್ಲೂಕೋಸ್ ತಲಕ ಆದತ್ತು ಅಂಚ ಸೊ ಇಮಿಡಿಯೇಟ್ ನಿಕ್ಲಿಗೆ ಕೆಲವದ ಪುರ ಇಮಿಡಿಯೇಟ್ ನೀಡಿ ಇರ್ತನಾಡ ಆನಿಮಲ್ ಸ್ಪಿರಿಟ್ ಲೆಪ್ಪಲಿ ವೂಲ್ಫ್ ಮ್ಯಾಜಿಕ್ ಬಿಗಿನ್ ನಾವು ಪಂಡದು ಸೊ ಅವು ಲೆತ್ತನಲ್ಲ ನಿಕ್ಲಿಗೆ ಇಮಿಡಿಯೇಟ್ ಅದು ಸ್ಪೀಡ್ ಅದು ನಿಕ್ಲಿಗೆ ರಿಸಲ್ಟ್ ಕಾಣಪ್ಪನು ವೂಲ್ಫ್ ಮ್ಯಾಜಿಕ್ ಬಿಗಿನ್ ನಾವು ದಿನಟು 21 times ಚಾಂಟ್ ಮಂತು ಒಂದು ಪುಲೆ ನಿಕ್ಲಿಗೆ ಹೆಂಚಿನ ಪಡೆಯೋಡು ಅವಲ ಆ ಒಂದು ಪೋಪುನು ಆನಿಮಲ್ ಸ್ಪಿರಿಟ್ಲ ಭಯಂಕರ ಪವರ್ಫುಲ್ ಆದುಪ್ಪುನು ಸೊ ಬಕ್ಕ ಯಾನೆ ಕಡೆ ಪಂಡೆತ ಡಿವೈನ್ ಹೆಚ್ಚಿನಕ್ಲಿಗೆ ಅವು ಪಂದ್ರ ಇದ್ದೀನಣ್ಣ ಡಿವೈನ್ ಅಂದ್ರೆ ದಿನೊಟ್ಟು 21 ಸಲ ಚಾಂಟ್ ಮಂತಂದಲ್ಲಿ ಚಾಂಟ್ ಮಂತಂದು ಬಂದಾಗ ನಿಕ್ಲ ಮೈಂಡ್ ಅಲ್ಪ ಹೆಂಚಿನ ಎನ್ನದು ಉಳ್ಳಾಡ್ತಲ್ಲ ಅವು ನಿಕ್ಲಿ ತಿಕ್ಕಿಲಕ ಡಿವೈನ್ ಎಂದು ಪನಂದಲ್ಲಿ ಖಂಡಿತವಾಗಲ 100% ಪಾಸಿಟಿವ್ ರಿಸಲ್ಟ್ ಬರ್ಪುನು ಓಕೆ ಸೊ ಮಾತೆರೆಗ್ಲ ಎಡ್ಡಾಡು ಯಾನ ನೀನು ಉಪ್ಪು ಗಜಿ ಪನ್ಪೇನು ಇನ್ನು ಅಟಿಲ್ಕೊಂಡು ನಿಕ್ಲ ಪಾತೆರಂಗಾಂಡು ಸೊ ಮಾತೆರೆಗ್ಲ ಎಡ್ಡಾಡು ಎನ್ನಲ ಒಂಜಿ ನಿಕ್ಲಿಗೆ ಏಪಗ್ಲ ಬ್ಲೆಸ್ಸಿಂಗ್ ಉಂಡು ಏಪಲ ಡಿಸಪಾಯಿಂಟ್ ಆವಚ್ಚಿ ಲೈಫ್ ಈತೇನ ಪಂಡದು ಡಿಸಪಾಯಿಂಟ್ ಆವಚ್ಚಿ ಡಿಪ್ರೆಷನ್ ಪೋಚಿ ನಿಕ್ಲಿಗೆ ಸಪೋಸ್ ದಾದಾಂಡಲ ಒಂಜಿ ಟೆನ್ಷನ್ ಇತ್ತನಾಣ ದಾದಾಂಡಲ ಒಂಜಿ ಪ್ರಾಬ್ಲಮ್ ಇತ್ತನಾಣ ತುಳಿಯನ್ನ ಒಂಜಿ ಡಿಸ್ಪ್ಲೇಡ್ ಒಂಜಿ ಐಡಿ ಪಾಡ್ದು ಇನ್ಸ್ಟಾಗ್ರಾಮ್ದ ಅಲ್ಪ ಬತ್ತು ನಿಕ್ಲ ಪನ್ನೆ ಅಂಚಿನ ಏರಿಗೆ ಮಾತ್ರ ಕ್ರಿಸ್ಟಲ್ ಬ್ರೇಸ್ಲೆಟ್
ಬೋರ್ಡ್ ತುಲಿ ಅಕ್ಕಲು ಇಂಕ್ ಆರ್ಡರ್ ಕೋರಲ್ಲಿ ಎಂಡ ಕ್ರಿಸ್ಟಲ್ ಸೆಲ್ಲಿಂಗ್ ಉಂಡು ಸೊ ನಿಕ್ಲೆ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಪ್ರಾಬ್ಲಮ್ಗೂ ಒಂಜೊಂಜಿ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಂಡು ಸೊ ನಿಕ್ಲೆಗ್ ಐಟ್ ಅಲ್ಪ ಇನ್ಸ್ಟಾಗ್ರಾಮ್ ಬರ್ತದೆ ಆರ್ಡರ್ ಕೋರಲ್ಲಿ ನಿಕ್ಲ ಅಡ್ರೆಸ್ ಕೊರ್ದು ಬಿಟ್ಟು ನಿಕ್ಲೆಗ್ ಆ ಒಂಜಿ ಕೊರಿಯರ್ ಅಡ್ರೆಸ್ಗೆ ರೀಚ್ ಆಗೋಣ ಓಕೆ ಸೊ ಇನ್ನಿಕ್ ವಿಡಿಯೋ ಎಂಡ್ ಮಂತೊಂದುಲೆ ಫ್ರೈಡೇ ಪೂರ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಒಟ್ಟಿಗೆ ಬರೋದಿಲ್ಲ ಸೊ ಓಕೆ ದೆನ್ ಏರ್ ಮಾತ್ರ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಿರ್ತಿಲ್ಲ ಯಾಕಲೆ ಮಾತಿರಲ್ಲ ಇನ್ನು ಉಡಲ್ದಿಂಜಿ ಸ್ವಲ್ಪ ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.